सत्यभारतीनां परमेष्टि प्रजापति प्रजापति अन्वादानां समिद्धो मे विनियोगः पूर्वः स्वस्वाहा प्रजापतये श्रीवासुदेवाय तन्नमः बलिहृद्वबन्धनं परिसमोहनं परिस्तरणम् अपवित्रपवित्रो वा सर्वावस्थाङ्गतोऽप्ययः स्मरे सुन्दरीकाक्ष्यं सपाख्याभ्यन्तरश्रीः पूर्वस्यां दक्षिणस्यां पश्चिमस्याम् उत्तरस्यां दिशिवृत्रणामीत्युक्तक्रमेण परिश्रीर्या प्रयुक्ष्य पात्रासादनं कर्यात् स्थालीञ्चरोः प्रोक्षणवादनं च दर्वीस्रोः साधयतर्विहोमे पात्रं प्रणीतार्थं मताज्यपात्रम् इद्मं क्रमेण क्रमेत्वशेष्य प्रोक्षणीसुरोमासाज्यमसञ्चाज्यवाचनम् इद्मामरिहृतं प्रोक्तं माज्यहोमे शनक्रमात् प्रोक्षणमात्रभद्रत्यानन्तर्दर्भो प्रादेशमात्रा न कच्छिन्नो समोसाग्रो दर्भो पवित्रार्थं गृहीत्वा तस्मिन्नन्तर्दाय उत्पूतापासित्या जलगन्धादिकं प्रक्षिप्य सरस्वतीमावाक्या ब्रह्माणं मृणयात् अद्य करिष्यमाणा प्रशिष्टा होमे नारिकेलफलमध्ये कूर्चोपरि भूर्भुवः स्वः ब्रह्माणम् आवाहयामि ब्रह्मणे नमः स्थापयामि पूजयामि सपवित्रकरां जमसमुद्रत्य ब्रह्मन्नपप्रणेष्यामि ह्रीं प्रणयत्यन्तं नासिकाग्रान्तं नीत्वान्यैः सर्वैः राच्यादेतदे पवित्रे चरुपात्रे निधाय निर्वापणे विनियोगः व्याघ्रयमुन्निन्ये नमः द्वादशं निर्वपामि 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 प्रोक्ष्यामि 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 सुप्रता आज्यपात्रे निधाय आज्यमासिच्य अग्नेः उत्तरतः सभस्माङ्गारकान् परिस्तरणात् बहिः निरूप्य तेषु आज्यमतधिष्ठित्य सर्वतादर्भादिमानवज्वाल्य अङ्गुष्ठपर्वमात्रके ते दर्भाग्रे पश्चिद्यक्षालाज्यपात्रे प्रास्यादेव जलता दर्भेण चरुणाज्येन सह त्रिः पर्यज्ञकरणं कृत्वा तसलमुखमपास्य आज्यं कर्षण्यवोदगद्वास्यङ्गारानग्नो प्रक्षिप्यास्तं प्रक्षाल्य सवितुष्ट्वा हिरण्यस्तूपः सविता पुरुविष्णुराज्यस्य उत्पमने विनियोगः ह्रीं यो देवः सविता अस्माकं धियो धर्माणि गोचरे प्रेरयतस्वर्गा तद्वरेण्योपास्महे पवित्रे प्रक्षाल्याग्नो प्रास्याग्ने पश्चादग्रमरिः सन्नः यज्ञमासीर्य तत्राज्यपादयद्यात् दक्षिणेन हस्तेन शुक्श्रुवो गृहीत्वा सव्येन दर्भानादाय सहैवाग्नो प्राप्य चितं निधाय समं सव्येन धारयन् मूलेन मूलं मध्येन मध्यम् अग्रेणाग्रं बलदन्नं प्रकल्प्य दर्भान् प्रोक्ष्याग्नो प्रास्य वेक्षणं तथैव संविज्य प्रतिष्ठाप्य वसुभ्यो नमः रुद्रेभ्यो नमः आदित्येभ्यो नमः अनुयाजं दहरज्ञं पूर्णपात्रे निधायाग्नि अलङ्करणे विनियोगः इन्द्राय नमः अग्नये नमः यमाय नमः निरृतये नमः वरुणाय नमः वायवे नमः सोमाय ईशानाय नमः श्वेतायै नमः अरुणायै नमः कृष्णायै नमः धूम्रायै नमः तीव्रायै नमः विश्वलिङ्गिन्ये नमः नमः जालिन्ये नमः भृगुऋषिः गायत्री छन्दः वैश्वानरोऽग्निर्देवतारां सहस्रादयान्मारीं सचूर्णातुने स्मारुमुत्तिष्ठांशिकारिणे रैं धूमव्यापे कुजां रौं धनुरुद्धराय इति दिग्बन्धः ध्यानं त्रिनेन वर्णाप्ताबद्धमौलिं च शुक्रांशकवर्णमनेकाकल्पं भोजनन्तम् अभिमतवृहक्तिहस्तिकावीतिहस्तम् नमतः कनकबालालङ्कृताङ्गङ्ग्रशान् मुङ्गारवर्णमवितोण्डवैः प्रजाभिर्व्याप्तं परश्वनरद्वरमेकवीरं ध्यायेतरेतपुरुहोतमकैः स्वद्भिरामे समात्मपदमे प्रतिपादयन्तम् अग्नन्तर्गतश्रीपरशुरामाय नमः ह्रीं ब्रह्मग्नये वैश्वानरजातवेदः व्यवायामः लोहिताकर्माणि साधय स्वाहरम् अग्ने वैश्वानरजातवेद
हव्यवाह यः वह लोहिताकर्मकर्माणि साधय स्वाहा ह्रीं ब्रह्मग्ने वैश्वानरयात वेद हव्यवाह इह वह लोहिताकर्मकर्माणि साधय स्वाहा ध्यानावाहनादिषोडशोपचारपूजाः समर्पयामि। श्रीहरये नमः। श्रीगुरुभ्यो नमः। ह्रीं भूर्लोकाधिपतग्नये स्वाहा भूर्लोकाधिपदेवायवे स्वाहा सुवर्लोकाधिपते सूर्याय स्वाहा एकं द्वे त्रीणि चत्वारि त्रैलोक्याधिपतये प्रजापतये स्वाहा वासुदेवाय तन्नो अग्नेः वायवे स्वाहा सूर्याय स्वाहा त्रैलोक्याधिपते प्रजापतये श्रीवासुदेवाय तन्नो अग्नेः वैष्णवसिद्ध्यर्थम् वासुदेवाय स्वाहा निम्नो गते वासुदेवाय स्वाहा निम्नो गते वासुदेवाय स्वाहा ह्रीं नमो भगवते वासुदेवाय स्वाहा एकं द्वे त्रीणि चत्वारि त्रैलोक्याधिपते प्रजापतये स्वाहा वासुदेवाय तन्नो ब्रह्मार्षि गायत्रीं गोपालकृष्णो देवता ओमे विनियोगः ह्रीं क्लीं कृष्णाय नमः स्वाहा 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 एकं
ಹೆಸರು ಚೇಂಜ್ ಆಗ್ತದೆ ಚೇಂಜ್ ಸೇಮ್ ಅವೇ ಲೆಕ್ಕ ಸಪ್ರೇಟ್
ಸಣ್ಣ ಒಂಜಿ ಬತ್ತ ಮತ್ತೆ
ಮತ್ತೆ ಅಲ್ಲಿ ನೋಡ್ತೇವೆ ಕೆಲವು ಸ್ವಲ್ಪ ದಿಗಿಸಿ ನೀರು ಹಾಕಿ ನೀರು ಕಮ್ಮಿ ನೀರು ಕೆಳಗೆ ಹಾಕಿ ತಂದು ಒಳ್ಳೆ ಬಿಸಿ ನೀರು ಉಂಟು ಪ್ರಾಪ್ತಿಯಾದ ಮಹಾಗಣಕ್ಕೆ ಅನುಗ್ರಹ
Ready?
ಎತ್ತಿನೊಟ್ಟು ಈ ಸುಮುಹೂರ್ತದ ನಮ ಉತ್ತಿಷ್ಠ ಉತ್ತಿಷ್ಠ ಗೋವಿಂದ ಉತ್ತಿಷ್ಠ ಗರುಡಧ್ವಜ ಉತ್ತಿಷ್ಠ ಕಮಲಾಕಾಂತ ತ್ರೈಲೋಕ್ಯಂ ಮಂಗಳಂ ಕುರು ಮೂಜಿ ಲೋಕ ಮಂಗಳ ದಾಯಿನಿ అయిన ಚಿತ್ತನ ಆ ಮಂಗಳಾದೇವಿ ಪಿಲಿಚೌಂಡಿ ದೇವಿನ್ ನಮ ಯೋಗ ನಿದ್ರೆ ಹಿಡ್ದು ಸುಪ್ರಭಾತನ ಪಂಡದು ಜಾಗೃತ ಅವಸ್ಥೆ ಇಡಬಲ್ಲ ಮೂಲಂತೊನ್ನೆ ತೀರ್ನ ಮಿಸ್ಸಸ್ ನಮ್ಮ ಮಾತಲ್ಲ ಕೈ ಮುಗಿಯೊಂದು ದೇವಿನ ಸ್ಮರಣೆ ಮಲ್ತೊಂದಿಪ್ಪುಗ ಬಲತ ಓಂ ಯಾ ದೇವೇ ಸರ್ವಭೂತೇಷು ವಿಷ್ಣುಮಾಯೇತಿ ಶಬ್ದಿತಾ ನಮಸ್ತಸ್ಯೈ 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 ನಮೋ ನಮಃ ಯಾ ದೇವೇ ಸರ್ವಭೂತೇಷು ಚೇತನೇತ್ಯಭಿಧೀಯತೆ ನಮಸ್ತಸ್ಯೈ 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 ನಮೋ ನಮಃ ಯಾ ದೇವೀ ಸರ್ವಭೂತೇಷು ಬುದ್ಧಿರೂಪೇಣ ಸಂಸ್ಥಿತಾ ನಮಸ್ತಸ್ಯೈ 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 ನಮೋ ನಮಃ ಯಾ ದೇವೀ ಸರ್ವಭೂತೇಷು ನಿದ್ರಾರೂಪೇಣ ಸಂಸ್ಥಿತಾ ನಮಸ್ತಸ್ಯೈ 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 ನಮೋ ನಮಃ ನಮ್ಮ ಕೋಡೆ ನಮ್ಮ ಮತ 19 ಸಂಬಂಧಪಟ್ಟ ಅಂಗಿ ಮತ ಹತ್ತು ಒಂದು 4 ಜನ ಒಟ್ಟು ಮಲ್ಪನ 4 ಜನ ಅಂಗಿಗೆ ಎತ್ತದ ಮುಂಡಾಸ ಒಟ್ಟಂದೆ ಪ್ರಕಾಶ್ ರಾಜನಗಲು ಕೋಡೆ ನಮ ಹೆಂಚ ಬಿಂಬಾಧಿವಾಸಗ ನಮ ಅಂಗಿಗೆ ಶಾಲ ಮಂಡಿ ಬಳ್ಳಿದ ರಜತ ಕವಚನ ಮಾತ ನಮ್ಮ ಹೆಂಚ ಬಿಂಬ ಶುದ್ಧಿನಿ ಮಲ್ತದ ಅಧಿವಾಸಕ್ಕೆ 19 ಅಂಚನೆ ಇನಿಲ ಅಧಿವಾಸ ಮಲ್ತಿನ ಚಿತ್ತನ ಆ ಮಾತ ಸಾನ್ನಿಧ್ಯಲನೆ ನಮ್ಮ ಪ್ರತಿಷ್ಠಾಪನೆಗೆ ನಮ್ಮ ಆರೂಢಗೆ ನಮ್ಮ ಮಂತ್ರ ಮುಖಾಂತರವಾದ ನಮ್ಮ ಬರಿ ಮಲ್ತನ್ರಲ್ಲ ಐಕೋಸ್ಕರವಾದ ಒಂಜಿ 4 ಜನ ಅಂಗಿಗೆ ಎತ್ತದು ಒಂಜಿ ಮುಂಡಾಸು ತಂದು ಮುಲ್ಪ ಬತ್ತದು ತೋಡೊಂದು ಕೇನೊಂದಿಲ್ಲ 4-5 ಜನ ಬೋಡಾಪ ಓಂ ಯಾ ದೇವಿ ಸರ್ವಭೂತೇಷು ಕ್ಷುಧಾರೂಪೇಣ ಸಂಸ್ಥಿತಾ ನಮಸ್ತಸ್ಯೈ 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 ನಮೋ ನಮಃ ಯಾ ದೇವಿ ಸರ್ವಭೂತೇಷು ಛಾಯಾರೂಪೇಣ ಸಂಸ್ಥಿತಾ ನಮಸ್ತಸ್ಯೈ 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 ನಮೋ ನಮಃ ಯಾ ದೇವಿ ಸರ್ವಭೂತೇಷು ಶಕ್ತಿರೂಪೇಣ ಸಂಸ್ಥಿತಾ ನಮಸ್ತಸ್ಯೈ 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 ನಮೋ ನಮಃ ಓಂ ಯಾ ದೇವಿ ಸರ್ವಭೂತೇಷು ಮಾತೃರೂಪೇಣ ಸಂಸ್ಥಿತಾ ನಮಸ್ತಸ್ಯೈ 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 ನಮೋ ನಮಃ ಉದಯರಾಗಾವಡೊಂಜಿ ಓಂ ಉತ್ತಿಷ್ಠ ಉತ್ತಿಷ್ಠ ಗೋವಿಂದ ಉತ್ತಿಷ್ಠ ಗರುಡಧ್ವಜ ಉತ್ತಿಷ್ಠ ಕಮಲಾಕಾಂತ ತ್ರೈಲೋಕ್ಯಂ ಮಂಗಳಂ ಕುರು ಯಾತ್ಪುರ ಚಾಮುಂಡಿ ಪಾದಾರವಿಂದಕ್ಕೆ ಗೋವಿಂದ ಅನ್ನಿ ಗೋವಿಂದ ಗೋವಿಂದ ಅನ್ನಿ ಗೋವಿಂದ ಗೋವಿಂದ ಅನ್ನಿ ಗೋವಿಂದ ಖಡ್ಗಂ ಚಕ್ರ
घण्टाशोलहलानि शङ्कमसले चक्रन्दन सायकं हस्ताब्जय ददतेऽङ्घनान्तविलवच्चेतां सुतुल्यप्रभां गौरीदेह समद्भवां प्रजगता कुम्भादिदैत्यादिनीम् ॐ रोगानशोचानपहं गुरुस्तारुस्तादुता शुभवत्वनित्यं लोकाः समस्ता सुखिनो भवन्तु काले वर्षतु पर्जन्य पृथिवे सस्यशालिनी देशायं क्षोभरहिता सज्जनाः सन्तु निर्भयाः अपुत्राः पुत्रिणः सन्तु पौत्रिणः अदनाः सदनाः सन्तु जीवन्तु शरद शतम् मंगलनीराजन मंत्रपुष्प प्रदक्षिण नमस्कार सर्वाः षोडशोपचार पूजाः समर्पयामि। ದೇವೆರಡ ಮಾತ ಪ್ರಾರ್ಥನೆ ಮಲ್ತೋನಗ ಒಂಜಿ ಪ್ರಸನ್ನ ಕಾಲ ಅಂದು ಇಂಚಿತ್ನ ಕಾಲ ನಮ್ಮ ಜೀವ ಮಾರಡು ನನರ ಗುಡರ ತೂವರೆಗೆ ತಿಕ್ಕೊಂಡು ಬಂದೆಗೆ ಸಾಧ್ಯ ಹೆಜ್ಜಂದನ ಇತ್ತೊಂಜಿ ಕಾಲ ಅಂದು ಹಿರಿಯರ ನಗಲು ನಮ್ಮೊಂದು ಆರಾಧನೆ ಮಲ್ತನ ಮತ್ನ ಇತ್ನ ಪಿಲಿಚಾಮಂಡಿ ಸಾನ್ನಿಧ್ಯನ ಜೀರ್ಣೋದ್ಧಾರ ಮಲ್ತೊಂದು ಪ್ರತಿಷ್ಠೆ ಮಲಪನ ಇತ್ತೊಂಜಿ ಮುಹೂರ್ತ ಅವೇನು ಮಲಪನ ಇತ್ತೊಂಜಿ ಯೋಗನ ದೇವೇರಿ ನಂಕ್ ಒದಗಾದ ಕೊರಿಯರು ಅವೇ ನಮ್ಮ ಸಾರ್ಥಕ ಬಡಿ ಸಾವ ನೋಡು ಒಂದು ದೈಗ ಕೆಂಡ ದೇವೇರಿಗೆ ಏಪ ಎಂಚ ದಾದ ಆವಡು ಒಂದು ಇಚ್ಛೆ ಉಂಡ ಆ ಬರ್ತುಗ ನಂಗೆ ದಾದಾಂಡ ಒಂಜಿ ರೀತಿಡು ಪ್ರೇರಣೆನೆ ಕೊರ್ದು ನಮ್ಮ ಕೈಟು ಮಲಪಾವೇರು ಎಂದು ಇಂಚಿತ್ನ ಸಮಯಡು ಈ ರೀತಿಯಾದ ಇದು ಪೊರ್ಲದ ಗುಡಿಗೋಪುರ ಮಾದ ಕಟ್ಟೊಂದು ಪ್ರತಿಷ್ಠೆ ಮಲಪಡೋ ಒಂದು ದೇವರ ನಂಗೆ ಪ್ರೇರಣೆನೆ ಕೊರಿಯರು ಮಾತೆನ್ನ ಸಹಕಾರ ಮಾತ ಪಡೆತೊಂದು ಮಾತರೊಟ್ಟಾದಿತ್ತೊಂದು ಆ ಧರ್ಮದೈವನ ಮಾತ ಜೀರ್ಣೋದ್ಧಾರ ಮಲ್ತೊಂದು ಪುನಃ ಪ್ರತಿಷ್ಠೆ ಮಲ್ಪನ ಯತ್ನ ಮುಹೂರ್ತ ವಿಷಯವಾದ ಮೀನಲಗ್ನ ಸುಮುಹೂರ್ತಡು ಧರ್ಮದೈವನ ಪ್ರತಿಷ್ಠೆ ಮಲ್ಪನ ಒಂದು ನಮ್ಮ ಮಾತ ಸಂಕಲ್ಪದ ಮಾತ ಮಲ್ತದ ಪಂಚಾಂಗ ಮುಹೂರ್ತ ಪ್ರಕಾರವಾದ ನಮ್ಮ ತೂದಿತ್ತ ಅಂದಾಂಡಲ ಎಡ್ ದಾದಾಂಡ ವ್ಯತ್ಯಾಸ ಇತ್ತನಂದಾಂಡ ಗ್ರಾಮಡು ಗ್ರಾಮದೇವರು ಮಲ್ಲೆ ಗ್ರಾಮಡಿ ಪನ ಯತ್ನ ಪತ್ತೆರ ಕೈಯತ್ನ ಮಾತ ಧರ್ಮ ಸತ್ಯೋಳು ಮಲ್ಲೆ ಅಗಲ ಮಾತ ಅನುಗ್ರಹದವರ ಗಳಿಗೆಡ್ದ ಆದರೆಂಜು ದೋಷ ಇತ್ತನಂದಾಂಡಲ ಮಾತ ದೇವರಗಳು ಸಂಪೂರ್ಣ ಪರಿಹಾರ ಮಲ್ತದು ಪ್ರತಿಷ್ಠೆ ಮಲ್ಪತ್ತ ಮುಹೂರ್ತ ಸುಮುಹೂರ್ತ ಮಲ್ಪ ಒಂದು ಸುಲಗ್ನಡು ಆ ಬಿಲಿಚಾಮುಂಡಿ ಅರ್ಣಬೀಟಡು ಬಿಂಬೋಬಾದಿಡು 14 ಕಲೆ ಪರಿಪೂರ್ಣವಾದ ಪ್ರತಿಷ್ಠಾದಿತ್ತೊಂದು ಜಾಗರ ಬೆಳಗಾವನ ಮುಖಾಂತರವಾದ ಏರು ಭಕ್ತರನಕಲು ಈ ಜಾಗಡು ಬತ್ತದು ಭಕ್ತಿಡ ದೇಹಿ ಪಂಡು ಪ್ರಾರ್ಥನೆ ಮಲ್ತೊಂದು ಬೋಪೆರ ಅಗಲ ಕಷ್ಟ ಮಾತ ಪರಿಹಾರಾಪನ ಎಡ್ಡರಿದರ ಕಲಾ ಚೈತನ್ಯ ಈ ಜಾಗಡು ಪ್ರತಿಷ್ಠೆ ಆದಿದ್ದದು ಐದು ಉದ್ದೇಶವಾದ ಓಡಾಪನ ಯತ್ನ ಮಹಾಗಣಪತಿಯವರ ಪ್ರತ್ಯರ್ಥವಾದ ಗಣಹೋಮನ ಮಾತ ಮಲ್ತೊಂದು ಪ್ರತಿಷ್ಠಾ ಹೋಮನ ಮಾತ ಮಲ್ತೊಂದು ಇದು ಪುನಃ ಪ್ರತಿಷ್ಠಾಪನೆಯನ್ನು ಮಲ್ತೊಂದಿಲ್ಲ ಬಿಂಬಳು ಚೇತನ ವೃದ್ಧಿಗೋಸ್ಕರವಾದ ಆ ಪ್ರಧಾನ ಹೋಮ ಕಲಶ ಪ್ರತಿಷ್ಠಾಪನಪೂರ್ವಕವಾದ ಸರ್ವಪ್ರಾಯಚಿತ್ತವಾದ ಬಿಂಬೋಪಾದಿಡು ಚೈತನ್ಯ ಬುದ್ಧಿಗೆ ಓಡಾಪನ ಯತ್ನ ವನದುರ್ಗಾ ಮಂತ್ರ ಹೋಮನ್ನೋ ಮಾತ ನನ್ನ ಮಲಪರೆಗುಲ್ಲ ಪೈಲ ಮಾತ ದೇವರಂಗಲು ಎಡ್ಡೆ ರೀತಿಡು ಮಲ್ಪಾ ಒಂದು ಎಡ್ಡೆ ರೀತಿಡು ಸ್ವೀಕಾರ ಮಲ್ತೊಂದು ಧರ್ಮದೈವದ ಪ್ರತಿಷ್ಠೆ ಮಲ್ಪರೆಗೆ ನಂಗೆ ಸಂಪೂರ್ಣವಾದ ಅನುಗ್ರಹನ ಕೊರಡು ಅನುಜ್ಞೆನ ಕೊರಡು ಎತ್ತರದ ಕೆಲಸ ಎಡ್ಡೆ ರೀತಿ ಮಲ್ಪಾ ಒಂದು ಪಿಲಿಚಾಮುಂಡಿ ಅನುಗ್ರಹ ಇಡೀ ಗ್ರಾಮ ಬೊಡ ಪ್ಲಕ ಪ್ರಾತ್ಯಾದವರ ಪ್ಲಕ ದೇವರ ಅನುಗ್ರಹ ಮಲ್ತು ಕೊರಡು ಬಂದು ಪ್ರಾರಂಭ ಕಾಲುಡು ದೇವರ ಮಾತ ಒಟ್ಟು ಇತ್ತೊಂದು ಪ್ರಾರ್ಥನೆ ಮಲ್ತೊನ್ಗ ಧರ್ಮದೇವದ ಲಕ್ಷ್ಮೀ ರಹಿಂಬಾಯ ನಮಃ ಪ್ರಾರ್ಥನಾ ನುರಭಯಾಮಿ ಗೋವಿಂದಾಣಿ ಗೋವಿಂದ.
सिद्धे कुर्मे नमो नमः नैऋत्ये दुर्गां लक्ष्मीं नमो ओम श्री दुर्गा रूपिणी कुमार रूपिणी आर्यावर्तिनी माया रूपिणी उत्सववासिनी यागभक्तकारिणी सर्वमंत्रव्यापिनी सर्वकर्म फलदायिनी सर्वक्रियावर्तिनी सर्वदोष नमो देव्यै महादेव्यै शिवायै सततं नमः नमः प्रकृते भद्राय नियता प्रणतास्पदाम् रौद्रायै नमो नित्यायै गौर्यै धात्रे नमो नमः ज्योत्स्नायै चेन्दरूपिण्ये सुखायै सततं नमः कल्याणी प्रणतामृद्ध्यै सिद्ध्यै कुर्मे नमो नमः प्रतिष्ठायै देव्यै कृत्यै नमो नमः अज्ञानादिस्मृद्भ्रान्त्यायन्योनमधिकं कृतं तत्सर्वं क्षम्यतां देवी नारायणी नमोऽस्तुते ॐ यावदत्र जगन्माता बिम्बमाश्रित्य तिष्ठति तावदत्रैव रक्षार्थं योऽयं तिष्ठत सर्वदा ग्रह वै प्रतिष्ठा सूक्तं तत्प्रतिष्ठितमया वाचा संस्तव्यं तस्माद्यद्यपि दूर इव पशोल्लभते गृह वै नानाजिगमिषति गृह हि पशूनां प्रतिष्ठा गोविंदानि गोविंदा गोविंदानि गोविंदा ಮೂಜಿ ಪ್ರದಕ್ಷಿಣೆ ಬರ್ತದೆ ನಮಸ್ಕಾರ ಮಲ್ತದು ಬ್ರಹ್ಮ ಕಲಶದ ಪೂಜೆ ಆಪುಂಡು ಪ್ರಧಾನ ಹೋಮದ ಪೂಜೆ ಮಹಾಮಂಗಳಾರತಿ ಮಹಾಪೂರ್ಣಾಹುತಿ ಆಪುಂಡು ಪ್ರತಿಷ್ಠೆ ಲೆಕ್ಕದ ಒಂಜಿ ಪ್ರಸಾದನ ಕೊರೊಂದುಲ್ಲೆರ್ ಜೋಯಿಸೆರ್ ಸ್ವೀಕಾರ ಮಲ್ತವನ್ಗ ಯಾವದಾದಿತ್ಯಸ್ತಪತಿ ಯಾವದ್ಭ್ರಾಜತಿ ಚಂದ್ರಮಾಹ ಯಾವದ್ವಾಯುಪ್ಲವಾಯತಿ ತಾವಜ್ಜೀವ ಜಯ ಪ್ರಸಾದನಿಗೆ ತಂದು ದೇವಿಗೆ ಒಂಜಿ ಪ್ರದಕ್ಷಿಣಾಕಾರವಾದ ಮಾತರ್ಲ ಇಂಚಿ ಲಕ್ಕದಂತುವಾರವರ ಬ್ರಹ್ಮ ಕಲಶದ ಮಹಾ ಪೂಜೆ ಆಪುಂಡು ಕೈ ಮುಗಿಯೊಂದು ಅಂತವನ್ಗ ಬಲೆ ಮಾತ ಮೂಲು ಅಂತವನ್ಗ ಮೂಲು ಪಿರಾವಡು ನಿಖಿಲ್ ಮಾತಾಲು ಅಂತನ್ಲೆ ಪ್ರಸಾದಕ್ಕೆ ತಂದು ಇಂಚಿ ಬಲೆ ಅಕ್ಕ ಇಂಚಿ ಬಲೆ ಮೂಲ್ ಬಲೆ ಯಮಲ ವಿಶ್ವಾದಿದೇವಾಸ್ತಥಾ अर्काद्वादश साब्ज शंख सहिता रुद्रास्तथ एकादश प्रोक्तास्ते सगण भवन्तु सकलाभीष्टाप्तये स्वस्तये वाग्देवी गिरिजा रमा भगवती दुर्गा शची वारुणी सावित्र्यादि सुरांगना चमनयो यक्षास विद्याधराः गंधर्वाप्सरसस्तथैव पितरा नागेश्वरा किन्नराः सिद्धेशा सगणा भवन्तु सकला अभीष्टाप्तये स्वस्तये नक्षत्राणि संयोगराशितिथयो वाराः सताराग्रहाः तिग्मांशु प्रमुखादिशश्च सकला लोकाश्च विश्वम्भराः सिन्धुद्वीपकुलाचला श्रमपदा ग्रामापणाग्रविरजा
ಗಂಗಾದ್ಯಾ ಸರಿತಶ್ಚ ಸಂತು ಸಕಲಾಭೀಷ್ಟಾಪ್ತಯೇ ಸ್ವಸ್ತಯೇ ಸರ್ವೇ ಮಾತೃಗಣಾಶ್ಚ ಪಾರ್ಷದಗಣಾ ದವ್ವಾರಿಕಾದ್ಯಾಸ್ತತಾ ವಿದ್ಯೇಶಶ್ಚ ಗಣೇಶ್ವರ ಪ್ರಭೃತಯೋಪ್ಯಾಧಾರಶಕ್ತ್ಯಾದಯಃ ತತ್ತನ್ಮಂತ್ರವಪುರ್ಧರಾಶ್ಚ ಸಕಲಾಃ ತತ್ಕಾಲದೇಶಾದಯಃ ಸ್ವಸ್ಥಾನಾಭಿರತಾ ಭವಂತು ಸಕಲಾ ಅಭೀಷ್ಟಾಪ್ತಯೇ ಸ್ವಸ್ತಯೇ ಸ್ವಸ್ತ್ಯಸ್ತು ದ್ವಿಜದೇವತಾ ನೃಪಗಣಾ ಕ್ಷೇತ್ರಾಕರಾಣ ಮುದಾ ಸ್ವಸ್ತಿ ಸ್ಥಾವರ ಜಂಗಮಸ್ಯ ಜಗತಃ ಸ್ವಸ್ತಿ ಪ್ರಜಾನಾಮಪಿ ಸ್ವಸ್ತಿ ಪ್ರಸ್ತುತ ಕರ್ಮಣಾಂ ಚ ಭಜತಾಂ ಪೂಜಾಂ ಕೃತಾಂ ನ ಸದಾ ಸ್ವಸ್ತ್ಯಸ್ತು ಧ್ವಜ ಚಾಮರೋಪಕರಣಾದೀನಾಂ ಚ ಮಂತ್ರರ್ತ್ವಿಜಾಂ ದೇವಾನಾಮಪಿ ದೇವತಾ ಹಿ ಜಗತಸ್ಥಿತ್ಯುದ್ಭವವ್ಯತ್ಯಯಾನ್ ಕರ್ತಾರಾಮರುಚಿತ್ ವಿಧಾತೃಗಿರಿಶೋ ಚಂಡಃ ಪ್ರಚಂಡಸ್ತಥಾ ತಾರ್ಕ್ಷ್ಯೋ ಗೋಪತಿರಿಂದ್ರವನ್ನಿಶಮನೋ ಕ್ರವ್ಯಾದವಾರಿನ್ಮರುತ್ ಸೋಮೇಶಾನ ಪುರೋಗಮಾಶ್ಚ ಸತತಂ ಕುರುವಂತು ನೋ ಮಂಗಲಂ ನಾನಾಮಂಗಲವಾದ್ಯಗೀತನಿನತಾಃ ವಾತಾಸುಖಸ್ಪರ್ಶನಾಃ ಭೂವನ್ಯಂ ಮರುದ್ವಿಯಂತು ಸುಮಹಾಭೂತಾನನೇಕಾನ್ಯಪಿ ಆಯಾಸತ್ವರಜಸ್ತವ ಗುಣವಿಕಾರಾಕಾರವೇದಾನ್ಯಣು Ah!
कूष्माण्डेति चतुर्थकं पञ्चमं स्कन्देति षष्ठं कात्यायनी सप्तमं कालरात्रेति महागौरीति चाष्टमं नवमं देवदूति च नवदुर्गा प्रकीर्तिताः उक्तान्येतानि नामानि ब्रह्मणैव महात्मना अग्निना दह्यमानस्तु शत्रुमध्ये गतो रणे शमे दुर्गमे जयतयार्ताशनं गताः देशान् जयते नापदं वैशपश्यामि शोकदुःखभजनहे यैस्तु भक्त्या स्तुता तेषां सिद्धिप्रजायते वेदसंस्थातु च मुण्डावाराहे महिषासना मैत्रे शिवमारूढा वैष्णवे गरुडासना प्रिय आरण्यकर्षिः अनुष्टुप्छन्दः वरदुर्गा देवता दुम्बीजं स्वाहा शक्तिः उत्तिष्ठपुरुषेऽङ्गुष्ठाभ्यां हृदयाय नमः किं स्वविषतर्जनेभ्यः नमः शिरसे स्वाहा भयमे समुपस्थितं मध्यमाभ्यां नासिकाय यदि शक्तिमशक्यं वानामिकाभ्यां नमः कवचाय वं तन्मे भगवते कनिष्ठिकाभ्यां नेत्रत्रयाय भूषण शमय स्वाहा कर्बलकरपृष्ठाभ्यां अस्त्राय षड दिग्बन्धः ध्यानं वा सौवर्णां भुजमध्यगात्रिनयनां सौदामिनीं सन्निभां शङ्खपराभयानि ददति विद्वान् बिभ्रतीं ग्रैवेयाङ्गदहारकुण्डलधरा माकण्डलाद्यै स्तुतां ध्यायेद्विन्द्यनिवासिनीं शशिमुखीं पार्श्वस्थपञ्चाननाम् प्रेमुत्तिष्ठपर किं स्वपिच भजं मे समुपस्थितं यदि शक्यमशक्यं वा तन्मे भगवति च भय स्वाहा प्रेम उत्तिष्ठपर किं स्वपिच भयं मे समुपस्थितं यदि शक्यमशक्यं वा तन्मे भगवति च भय स्वाहा स्वाहा
ಸ್ವಾಹ
भयमय समभक्ति बंधुरि चक्रवर्त्यमय तन्मय भगवत्यमय स्वाहा स्वाहा हे मुत्ते कबरेगम कबग भयमय समभक्ति बंधुरि चक्रवर्त्यमय तन्मय भगवत्यमय स्वाहा स्वाहा हे मुत्ते कबरेगम कबग भयमय समभक्ति बंधुरि चक्रवर्त्यमय तन्मय भगवत्यमय स्वाहा स्वाहा हे मुत्ते कबरेगम कबग भयमय समभक्ति बंधुरि चक्रवर्त्यमय तन्मय भगवत्यमय स्वाहा स्वाहा हे मुत्ते कबरेगम कबग भयमय समभक्ति बंधुरि चक्रवर्त्यमय तन्मय भगवत्यमय स्वाहा स्वाहा हे मुत्ते कबरेगम कबग भयमय समभक्ति बंधुरि चक्रवर्त्यमय तन्मय भगवत्यमय स्वाहा स्वाहा हे मुत्ते कबरेगम कबग भयमय समभक्ति बंधुरि चक्रवर्त्यमय
ಓಂ ನಮಃ ಪರಾಜೀವಾತ್ಮನೆ ನಮಃ ನಮಃ ಪರಮಾತ್ಮನೆ ನಮಃ ನಮಃ ಪರಮ ಓಂ ಶೌ ನಮಃ ಪರಾಭವ ದುರ್ಗದ ಪ್ರಶಮನೇಂದುರಾದಲ ಶ್ಯಾಮಲಂ ಚಂದ್ರಾತೋ ಜಲಶೇಖರಾಂಧ್ರನ ಅಪೇತವಾಸೋಯುತಾಂ ಚಕ್ರಂ ಶಂಖಮೇಶಂ ಧನೋತ್ತದತಿ ಕೋದಂಡಪರ್ಣಂ ಜಯೋಃ ರುದ್ರೇವ ಭಯಕಾಮದ ಸಕಟೆ ಬಂಧಾಭೀಷ್ಟದಾಂ ವನಜೋಃ ಸೌವರ್ಣಾಂಬುಜ ಮಧ್ಯಗಾಂತ್ರಿನಯನಾಂ ಕೆತ್ತನೆ ಕಡೆ वर्जितं क्षेमेण वृद्धिमतुलां सुखमक्षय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 म
ಬ್ರಹ್ಮಾಣಂ ಶೂಲಪಾಣಿಂ ಹರಿಮಮರಗರುಂ ಭಾಸ್ಕರಂ ಸ್ಕಂದಮಿಂದುಂ ವಿಷ್ಣುಂ ವಹ್ನಿಂ ಗಣೇಶಂ ವರುಣಮಪಿ ಯಮಂ ಧರ್ಮಮಾರ್ಯಾನ್ ಫಣೀಂದ್ರಾನ್ ದೇವಾಂ ದೇವೀಂ ಸಮೇತಾನ್ ಗ್ರಹ ಮುನಿಗಣ ಗೋ ಪಕ್ಷಿ ನಕ್ಷತ್ರ ಯಕ್ಷಾನ್ ತ್ರೈಲೋಕ್ಯಸ್ಥಾನ್ ಸಮಸ್ತಾನ್ ಸಕಲ ಪರಿವೃತಾನ್ ಸರ್ವಭೂತ್ಯೈ ನಮಾಮಿ. ಮಾತ ಒಟ್ಟಾದ ದೇವರನ್ನ ಸನ್ನಿಧಾನೋಡು ಕೈ ಮುಗಿದು ಶ್ರದ್ಧೆಡು ಪ್ರಾರ್ಥನೆ ಮಲ್ತೊಂಬಿನಂಚತಿನ. ಅನಾದಿ ಕಾಲಡ ದಿಂಚಿ ಈ ಮಣ್ಣಡ ನಮ್ಮ ಆರಾಧನೆ ಮಲ್ತಂದು ಬತ್ತಿಲಕತ್ತಿನ ದೇವರು ಪಿಲಿಚೌಂಡಿ ವ್ಯಾಘ್ರ ಚಾಮುಂಡಿ ಪಣ್ಪೋಲಕತ್ತಿನ ಪುದರಡು ಅನಾದಿ ಕಾಲಡ ದಿಂಚಿ ಈ ಮಣ್ಣಡು ನಮ್ಮ ಹಿರಿಯರ್ನ ಕಾಲಡ ದಿಂಚಿ ನಮ್ಮ ಆರಾಧನೆ ಮಲ್ತೊಂದುಲ್ಲ. ನಮ್ಮ ದೇವೇರನ್ನು ತೂತ ಅಂತ ಪಣ್ಪುನಡದೆಲ್ಲ ಜಾಸ್ತಿ ಆದ ದೇವೇರ ನಮನ ತೂವೊಂದುಲ್ಲೇರು ಪಣ್ಪೋಲಕತ್ತಿನ ಮುಖ್ಯ ವಿಷಯ. ನಮ್ಮ ದೇವೇರನ್ನು ಮಾತ್ರ ತೂಪಿನಿ, ದೇವೇರು ನಮನ ತೂತೇರು, ನಮ್ಮ ಹಿರಿಯರನ್ನು ತೂತೇರು, ಅಗಲಿಡದು ಹಿರಿಯರನ್ನು ತೂತೇರು, ಅಗಲಿಡದು ಹಿರಿಯರನ್ನು ತೂತೇರು. ಏತು ಜನನ ತೂತೇರು ನಮ್ಮ ಹಿರಿಯರನ್ನು ಏತು ವ್ಯಕ್ತಿಲೇನು ಮಾತ್ರ ದೇವೇರು ತೂತೇರು ಪಣದು ನಂಗೂ ಗೊತ್ತುಚ್ಚಿ. ನಮ್ಮೆಡ್ದು ಜಾಸ್ತಿ ನಮ್ಮ ಹಿರಿತನದ, ನಮ್ಮ ಮನೆತನದ, ನಮ್ಮ ಗ್ರಾಮದ ಪರಿಚಯ ನಮ್ಮಡ್ದು ಜಾಸ್ತಿ ದೇವರೇ ಗೊತ್ತುಂಡು. ನಮ್ಮ ಏತು ತೂತನ ಹಿಡ್ದು ಜಾಸ್ತಿ ಜನ್ರೇಷನನ್ನು ಆ ಪಿಲಿಚಾಮುಂಡಿ ದೈವದೇವರ ತೂತೇರು ಎಂದರ್ಥಗೆ. ಐಕೋಸ್ಕರವಾದ ನಮ್ಮ ಇನಿ ದೇವರಿಗೆ ನಮ್ಮ ಮಾತೆರೊಟ್ಟಾದ ನಮಸ್ಕಾರ ಮಲ್ಪಡು ಧನ್ಯವಾದ ಪನೋಡು ದೇಗ ಬಣ್ಣೆ. ದೇವರನ್ನ ಈತಮಲ್ಲ ಒಂಜಿ ಪ್ರಕೃತಿಗೆ ವಿರೋಧ ಬರಂದಿಲಕತ್ತಿನ ರೀತಿಡು, ದೇವರಿಗೆ ಪ್ರೀತಿಕರವಾದ ಪುಲಕತ್ತಿನ ಪದ್ಧತಿಡು ಈತಮಲ್ಲ ಒಂಜಿ ಸತ್ಕರ್ಮನು ದೇವರ ನಮ ಕೈಟ ಮಲ್ಪಾದೇರು ಪಣ್ಣಂದಾಂಡ ಇಂಚಿತ್ತಿನ ಬೇಲೆನ ಮಲ್ಪರಗೆ ದೇವರ ನಮನ ಆಯ್ಕೆ ಮಲ್ತೊಂದೇರು ಪಣ್ಣಂದಾಂಡ ಒಂದು ನಮ್ಮ ಒಂಜಿ ಯೋಗ ಅಂದರ್ಥಗೆ. ಕೈಟ ಬೋಡಿತ್ತಿನ ಆತ ಕಾಸು ಉಂಡಾಡಲ್ಲ ಈ ಬೇಲೆನ ಮಲ್ಪಡು ಪಣ್ಣಂದಾಂಡ ಮಲ್ಪರೆಗೆ ಆಪುಜಿಗೆ ಕಾಸು ಬೇಲೆ ಮಲ್ಪುಜಿ ಎಂದರ್ಥ. ನಮ್ಮ ಹೆಣ್ಣೊಮ್ಮನು ಮಾತ್ರ ಏಪ ಬೇಲೆ ಆಪುಂಡು ಕೆಂಡ ದೇವರೆಗೆ ಚಿತ್ತ ಬರೋಡುಗೆ ನಮ್ಮ ಕೈಟ್ ಮೊಗಲ್ನ ಕೈಟ್ ಈ ಬೇಲೆನ ಮಲ್ಪಾವಡು ಪಣ್ಪುಲಕತ್ತಿನ ಚಿತ್ತ ಆಲೋಚನೆ ಏಪ ದೇವರೆಗೆ ಬರ್ಪುಂಡ ಆನಿ ಆ ಕೆಲಸ ಲೀಲಾಜಾಲವಾದ ಪೊರ್ಲುಡ ನೆರವೇರೊಂದು ಪೋಪುಂಡಿಗೆ. ಪ್ರಾಯಶಃ ನಮ್ಮ ಹೆಣ್ಣು ದಿನ ಬೇಲೆ ಪೊರ್ಲುಡ ಆತಂಡು ಪಣ್ಣಂದಾಂಡ ಅವು ದೇವರನ್ನ ಚಿತ್ತಗು ಬೈದಂಡು ಅಂದರ್ಥ. ಎಕ್ಕಡೆ ನಂಜಿ ಪಾತೆರ ಪಂಡೆ ನನ್ನ ಏರಾಂಡ ಒಲ್ಪಾಂಡಲ ಪಿಲಿಚೌಂಡಿನ ಪ್ರತಿಷ್ಠಾಪನೆ ಮಲ್ಪುವೇರಿಂದಾಂಡ ನನ್ನ ಎಂಕಲೆಗೆ ಒಂಜಿ ಪಂಡ್ರೆಗೆ ಜಾಗ ಅಂಡು ದಾದಾಕೆಂಡ ಮುಲ್ಪ ಒಂದು ಹಿರಿಯಡಕದ ಕೈ ತೊಳ್ದು ಒಂಜಿ ಪಿಲಿಚೌಂಡಿನ ಪ್ರತಿಷ್ಠೆ ಮಲ್ದೇರು ಅವೇನು ತೂದು ಬಕನಿಗುಲು ಕನ್ಸ್ಟ್ರಕ್ಷನ್ ಮಲ್ಪುಲೆ ಪಣ್ಪುಲಕತ್ತಿನ ದೇಗ ಪಂಡ ಜೀರ್ಣೋದ್ಧಾರ ಪಣ್ಣಂದಾಂಡ ಇನಿ ದಾನಿ ಆತಂಡಕ್ಕೆಂಡಂದಾಂಡ ಅವು ಜೀರ್ಣೋದ್ಧಾರ ಅಂದ ಒಂದಿಜ್ಜಿ ಇಡೀ ದೇವರ್ನಾದು ಪುಲಕತ್ತಿನ ಸ್ವರೂಪದ ನಾಶ ಪಣ್ಪುಲಕತ್ತಿನ ಒಂದುಂಟು. ಜೀರ್ಣೋದ್ಧಾರ ಪಂಡ ದಾದಾಕೆಂಡಂದಾಂಡ ದೇವರಿಗೆ ತೃಪ್ತಿಯ ಪುಲಕತ್ತಿನ ರೀತಿಡು ಬೇಲೆ ಮಲ್ಪುನಕ್ಕೆ ಜೀರ್ಣೋದ್ಧಾರ ಪಣ್ಪುಲಕತ್ತಿನ ಅರ್ಥಗೆ. ಅಂಚ ಇನಿ ನಮ್ಮ ದೇವರಿಗೆ ಬಲ್ಪು ಬೋರ್ಡು, ದೇವರಿಗೆ ಗಾಡಿ ಬೋರ್ಡು, ದೇವರಿಗೆ ಪ್ರಕೃತಿ ಬೋರ್ಡು ಪಣ್ಪುಲಕತ್ತಿನ ಉದ್ದೇಶನದಿ ಒಂದು ಐತಾದು ಪುಲಕತ್ತಿನ ಮರದ ಬುಡಟು ಏತು ನಂಗೆ ಪೊರ್ಲು ಮಲ್ಪರಕ್ಕೆ ಸಾಧ್ಯತೆ ಉಂಡ ಆತ ಪೊರ್ಲು ನಮ್ಮ ಈತ ಮಾತ ಸತ್ಕರ್ಮನ ನಮ್ಮ ಮಲ್ತದ ಪಣ್ಪುನಡದಲ್ಲ ಜಾಸ್ತಿ ನಮಟ ದೇವರು ಒಂದಿನ ಮಾತ ಮಲ್ಪ ಒಂಡೇರನ್ನೇಕ ಕಾರಣ ನಂಗೆ ಅನುಗ್ರಹ ಕೊರಡು ಪಣ್ಪುಲಕತ್ತಿನ ಚಿತ್ತ ದೇವರಡ ಉಂಡು ಒಂದರ್ಥ. ಎಡ್ಡ ಕಾಲೋಡು ಎಡ್ಡ ಸಮಯೋಡು ನಮ್ಮ ಎಡ್ಡೆ ರೀತಿಯಡು ದೇವರನ ಪ್ರತಿಷ್ಠಾಪನೆ ಪಣ್ಪುಲಕತ್ತಿನ ಪೊರ್ಲುಡು ಕಲಶಾಭಿಷೇಕನ ಮಾತ ಮಲ್ತದ. ನಮ್ಮ ಮಾತ ಒಟ್ಟಾಪುನಿತ್ತ ಕೈ ಮುಗಿದು ಶ್ರದ್ಧೆಡು ಪ್ರಾರ್ಥನೆ ಮಲ್ಪುಲಕತ್ತಿನ. ಕುಪುತ್ರೋ ಜಾಯೇತ ಕ್ವಚಿತಪಿ ಕುಮಾತ ನಭವತಿ ಎನ್ನ ಮಗೆ ಸರಿ ಇಜ್ಜೆ ಪಣ್ಪುಲಕತ್ತಿನ ಪಾತೆರ ಅಪ್ಪೆಗೆ ಪಂಡ್ರಗೆ ರೈಟ್ಸ್ ಉಂಡುಗೆ ಅಂಡ ವಾ ಮಗಕಲ ಎನ್ನ ಅಪ್ಪೆ ಸಾರಿ ಇಜ್ಜಲು ಪಣ್ಪುಲಕತ್ತಿನ ಪಾತೆರ ಪಂಡ್ರಗೆ ಆಪುಜಿಗೆ ಅನ್ನಡದಾವರ ಅಪ್ಪೆನ ಅನುಗ್ರಹ ಏಪ ಮುಟ ನಮ್ಮ ಬದುಕುಡು ನಮ್ಮ ಜೀವನೋಡು ಇಪ್ಪುಂಡ ಆನಿ ಮುಟ ನಮ್ಮ ಮಾತಾ ಬೇಲಲ ಪೊರ್ಲುಡಾಪುಂಡು ಪಣ್ಪುಲಕತ್ತಿನ ಶಾಸ್ತ್ರ ಪದ್ಧತಿ. ಪಿಲಿಚಾಮುಂಡಿ ಪಿಲಿಚೌಂಡಿ ವ್ಯಾಘ್ರ ಚಾಮುಂಡಿ ಪಣ್ಣಂದಾಂಡ ಚಾಮುಂಡಿ ಪಣ್ಪುಲಕತ್ತಿನ ಶಬ್ದಗರ್ತನೆ ಚಡಿ ಕೋಪ ಪಣ್ಪುಲಕತ್ತಿನ ಧಾತುಡ್ದಾವರ ನಿಷ್ಪತ್ತಿಯಾಯಲಕತ್ತಿನ ಶಬ್ದವು ಕೋಪಕಲಿತವಾದ ಪುಲಕತ್ತಿನ ದೇವೇರಂದರ್ಥ. ಒಂದು ಕೇವಲ ಕೋಪಕಲಿತ ಮಾತ್ರ ಅತ್ತು ವ್ಯಾಘ್ರ ಚಾಮುಂಡಿ ಪಣದು ಪಿಲಿಡ್ದಲ ಜಾಸ್ತಿದ ಒಂಜಿ ಕೋಪ ಇತ್ತಿಲಕತ್ತಿನ ಪಿಲಿತ ಸ್ವರೂಪಡು ಕೋಪ ಇತ್ತಿಲಕತ್ತಿನ ದೇವೇರಂದರ್ಥಗೆ. ಅಂಚಿತ್ತಿನ ದೇವರನ್ನು ನಮ್ಮ ಆರಾಧನೆ ಮಲ್ಪಡು ವೈಕಂದಾಂಡ
ನಮ್ಮ ಉಡಲ್ದ ಉಲ ಇಡ್ಲ ನಂಗೆ ಆವಂದಿ ಲೆಕ್ಕತ್ತನೆ ವ್ಯಕ್ತಿಲು ಬೋಡಾನಾಥ್ ಜನ ಉಲ್ಲೇರು ನಮ್ಮ ಮನಸ್ಸಡು ಬೋಡ ಬೊಡ್ಚಾ ಬಂದಿ ಲೆಕ್ಕತ್ತನೆ ವ್ಯಕ್ತಿಲು ಬೋಡ್ನಾಥ್ ಜನ ಉಲ್ಲೇರು ನಮ್ಮ ಬದುಕದ ಪಿರಾವುಡು ಪಿದಾಯಿಡು ಮಸ್ತ್ ಜನ ನಂಗೆ ಆವಂದಿನ ಗುಲ್ಲೇರು ಆವಂದಿನ ಗುಲೆಗೆ ಮಾತೆರೆಗೆಲ್ಲ ದೇವಿಯರು ಎಡ್ಡ ಬುದ್ಧಿನ ಕೊರೋಡು ಏರು ಮಾತ ನಂಗೆ ಆವಂದುಲ್ಲೆ ರಗಲೆಗೆ ಮಾತೆರೆಗೆಲ್ಲ ಬೋಡಾಪೆಲ ಕತ್ತೇನೆ ಎಡ್ಡ ಶ್ರೇಯಸ್ಸನ ದೇವರ ಕೊರಡು ಪ್ರೇಯಸ್ಸನ ದೇವರ ಕೊರಡು ಇಂಚಿತ್ತಿನ ಉದ್ದೇಶಕ್ಕೋಸ್ಕರ ಬಾತೆ ನಮ್ಮ ಮಂತ್ರ ಬಣ್ಪನು ದಾನಿ ಕೇಂಡ ಲೋಕಾನುಗ್ರಹ ಹೇತ್ವರ್ಥಂ ಸ್ಥಿರೀಭವ ಸುಖಾಯನಃ ದೇವರ ಈ ಜಾಗಡ ಈ ಮಂಡಡ ನೆಲೆಯಾದ ದಾನಿ ಮಲ್ಪುಲೆ ಕೇಂಡ ಲೋಕಾನುಗ್ರಹ ಹೇತ್ವರ್ಥಂ ಏರು ಮಾತು ನಿನ್ನ ಎದುರಿಗೆ ಬತ್ತದ ತರಭಾಗದ ಕೈ ಮುಗಿವೇರ ಶರಣಾಪೆರಗಲೆಗೆ ಮಾತೆರಗಲ ಬೋಡಾಪೆಲ ಕತ್ತಿನ ಇಷ್ಟಾರ್ಥನ ಕೊರಲೆ ಪಣ್ಪುಲ ಕತ್ತಿನ ಮಂತ್ರದ ಅರ್ಥ ಆ ನಿಮಿತ್ತವಾದ ದೇವರಿಗೆ ಪರ್ಲೋಡ ಮಲ್ತಿಯಲ ಕತ್ತಿನ ಆರಾಧನೆ ನಡೆದವರ ದೇವರ ಪರಮ ಸುಪ್ರಿಯತರಾದ ಮಸ್ತ್ ಜನ ವ್ಯಕ್ತಿಗತವಾದ ಅಂಚನೆ ಮಾತಿರ್ಲ ಸಾಂಘಿಕವಾದ ಕಾಯೇನ ವಾಚ ಮನಸ ಪಣದು ಮಸ್ತ್ ಶ್ರಮ ಬಿಡ್ತೇರೆ ಕೆಲವೇರು ಆರ್ಥಿಕವಾದ ಕೆಲವೇರು ಮಾನಸಿಕವಾದ ಕೆಲವೇರು ಮೂಲೆ ನಿದ್ರೆ ಬಿಡೊಂದು ಬೇಲೆ ಮಾತ ಮಲ್ದಿದ್ದೇರು ಅವು ಮಾತ ನಂಗೆ ಪಣೊಂಡ್ರ ಗಿಜ್ಜಿ ದೇವರು ನಮ್ಮನ್ನು ತೂವೊಂದುಲ್ಲೇರು ಅಂದರ್ಥ ನಮ್ಮ ಇನ್ನು 4 ಜನ ತೂಪಿಲ ಕತ್ತಿನ ಬೇಲೆ ಅತ್ತು ದೇವರೇ ತಿರುಗಿ ತೂಪಿಲ ಕತ್ತಿನ ಬೇಲೆಯನ್ನು ಮಲ್ತದ ಅಂದರ್ಥ ಆ ದೇವರ ನಂಗೆ ಮಾತರೆಗಲ ಶ್ರೇಯಸ್ಸು ರಕ್ಷಣೆ ಸೌಖ್ಯ ಅನುಗ್ರಹ ಆರೋಗ್ಯ ಭಾಗ್ಯ ಎಂಕುಲಿ ಜಾಗಡಿ ಈ ಮಣ್ಣಿನ ಮಲ್ತಿಲಕತ್ತಿನ ಆರಾಧನ ಸಾರ್ಥಕತೆಗೆ ಬತ್ತೊಂಡ ದೇವರ ಕೈಬಸಿಯರು ಮನೆತನದ ಬೊಲ್ಪುನ ಧರ್ಮದೀಪನ ಕಾತೆರೆ ಪಣ್ಪುಲಕತ್ತಿನ ಕೀರ್ತಿನ ಕೊರೆದು ನಡಬುಡೋಡು ಬಣದ ನಮ್ಮ ಮಾತ ಬಟ್ಟ ಅದ ಕೈಮಿಗಿದ ಶ್ರದ್ಧೆಡು ದೇವರನ ಸಾನ್ನಿಧ್ಯಡು ಪ್ರಾರ್ಥನೆ ಮಲ್ತೊಂಬೆಲಕತ್ತಿನ ಧರ್ಮದೇವತಾಭ್ಯೋ ನಮೋ ನಮಃ ವ್ಯಾಘ್ರ ಚಾಮುಂಡೇ ನಮಃ ಪ್ರಾರ್ಥನಾಮ ಸಮರ್ಪಯಾಮಿ ಗೋವಿಂದಾನಿ ಗೋವಿಂದ ಅಡ್ಡ ಬುರ್ಲೆಡೆಗೆ ಮಾತಿರಲ್ಲ ಪ್ರತಿಷ್ಠಾಪನೆ ಆತಿನಂಚಿತ್ತಿನ ಪಿಲಿಚಾವುಂಡಿ ವ್ಯಾಘ್ರಚಾಮುಂಡಿ ಸನ್ನಿಧಾನಗ ವಿಶೇಷವಾದ ಪುಷ್ಟಿಗೋಸ್ಕರವಾದ ವನದುರ್ಗಾ ಹೋಮ ಸಂಪನ್ನ ಆತಂದ್ರೆ ಆಯ್ತಾ ಮಹಾಮಂಗಳಾರತಿ ಅಂಚನೆ ಮಹಾಪೂರ್ಣಾಹುತಿ ಆಪುಂಡು ಅಲ್ಪ ಇತ್ತಿನಾಗಲು ಮಾತೆರ್ಲ ಇಂಚಿ ಬತ್ತದವರ ಈ ಮಹಾಮಂಗಳಾರತಿ ಇಡ್ಲ ಅಂಚನೆ ಮಹಾಪೂರ್ಣಾಹುತಿ ಇಡ್ಲ ಭಾಗಿಯಾವೋಡು ಅಂಚನೆ ಮಂಗಲವಾದ್ಯದಗಲ್ಲ ತಯಾರಾವೋಡು ಒಂದು ಏನೊಂದಿಲ್ಲ. ಓಂ ಯಾನ್ ಪಂಡ್ಲಕನೆ ಪನ್ಪರ ಮಾತಾರ್ಲ ಒಂಜಿ ಇಂಚಿ ಬಲೆ ಮಾತಾರ್ಲವ್ರ ಕೈ ಮುಗ್ಗಿದು ಅಂತವನ್ಗ ಬತ್ತಾರ ಮಾತಾರ್ಲ ನಮೋ ದೇವ್ಯೈ ಮಾತಾರ್ಲ ಕೈ ಮುಗ್ಗಿದು ಬನ್ಕ ನಮೋ ದೇವ್ಯೈ ಮಹಾದೇವ್ಯೈ ಶಿವಾಯೈ ಸತತಂ ನಮಃ ನಮಃ ಪ್ರಕೃತ್ಯೈ ಭದ್ರಾಯೈ ನಿಯತಾಃ ಪ್ರಣತಾಸ್ಮತಾಂ ವನದುರ್ಗಾಯೈ ನಮಃ ಪನ್ಲೆ ಓಂ ನಮೋ ಭಗವತಿ ದುರ್ಗೆ ದುರ್ಗತಿತಾರಿಣಿ ಮಾಯೆ ಮಹಾಮಾಯೆ ಈತ ಜನ ಉಲ್ಲಾರು ವಿಡಿಯೋ ಮಾತಾಡು ಕಟ್ಟಿಡು ಬನ್ಲೆ ತುಕ ಮಹಾಮಾಯೆ ಅಂಚನೆ ಬರ್ಪುಂಡು ಬೊಕ್ಕ ನಿಖಿಲ್ದಾಲ ಫನಿ ಬಾಯಿಯ ಸ್ವರನೇ ಬರ ಲೆಕ್ಕ ಬರ್ಪ ಮಾತಾಡಲು ತೂಪೇರು ದಾನ್ ಈತ ಜನ ಉಲ್ಲಾರು ಒಂದಿಲ್ಲ ಸ್ವರ ಬರೊಂದು ಜೀವನ್ ಪೇರು ಓಂ ನಮೋ ಭಗವತಿ ದುರ್ಗೆ ದುರ್ಗತಿತಾರಿಣಿ ಮಾಯೆ ಮಹಾಮಾಯೆ ಫಣವಲೆ ಮಹಿಷಾಸುರ ವಿನಾಶಿನಿ ವಿಂಧ್ಯನಿಲಯೆ ಜಹಿ ಸುಮರ್ದಿನಿ ದೇವಾಸುರ ದೈತ್ಯ ಪೂಜಿತೆ
ವರದೆ ನಾರಾಯಣಿ ದಾಮೋದರ ಪ್ರಿಯ ಹ್ರೀಂ ಹ್ರೀಂ ಹ್ರೋಂ ಹ್ರೋಂ ಭೂತಗ್ರಹ ವೇತಾಳ ದುಷ್ಟ ರಾಕ್ಷಸ ಪಿಶಾಚಾನ ತ್ರಾಸಯ ತ್ರಾಸಯ ಬಂಧ ಬಂಧ ಮಾರಯ ಮಾರಯ ಭಕ್ತವತ್ಸಲೆ ಭಕ್ತಪ್ರಿಯ ಪರಬಲಮಥಿನಿ ಶತ್ರುನಿಕೃಂತಿನಿ ಸೌಭಾಗ್ಯಪ್ರದೆ ಜಯಪ್ರದೆ ಆಯುಷ್ಯಪ್ರದೆ ವಿತ್ತಪ್ರದೆ ಯಶೋವತಿ ಸರ್ವಪ್ರದೆ ಮಹಾಭೂತೆ ಮಹಾಬಲೆ ಹಂ ಹಾಂ ಹಿಂ ಹೀಂ ಹ್ರೀಂ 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 ಮಹಾಮಾಯೆ ಆಪದಂ ಮೇ ನಾಶಯ ನಾಶಯ ಸಂಪದಂ ಮೇ ಪ್ರಾಪಯ ಪ್ರಾಪಯ ಸಕಲ ಮನೋರಥಾನ್ ಸಾಧಯ ಸಾಧಯ ಸ್ವಾಹಾ ಹ್ರೀಂ ನಮೋ ಭಗವತ್ಯೈ ವ್ಯಾಘ್ರ ಚಾಮುಂಡಾಯೈ ನಮೋ ನಮಃ ಮಂಗಲ ನೀರಾಜನ ಮುಹೂರ್ತ ಸುಮುಹೂರ್ತಸ್ಥಿತನ ಗೃಹಂತು ಗೋವಿಂದಾನಿ ಗೋವಿಂದ.
स्वस्ति प्रजाभ्यः परिपालयन्तः न्यायेन गोब्राह्मणेभ्यः शुभमस्तु नित्यं लोकाः समस्ताः सुखिनो भवन्तु काले वर्षतु पर्जन्य पृथिवी सस्यशालिनी देशोऽयं क्षोभरहितः सज्जनाः सन्तु निर्भयाः अपुत्राः पुत्रिणः सन्तु पुत्रिणः सन्तु पौत्रिणः अधनाः सदनाः सन्तु जीवन्तु शरदां शतं मङ्गलनीराजनं समर्पयामि प्रदक्षिणनमस्कारान् करिष्ये पुट संप्रीत ಬೇಗ ಬೇಗ ಪೋ ಬೇಗ ಬೇಗ ಬೇಸು ಬೇಸು ಆಯ್ತು ಗೆತೊಂಡು ಹಾಂ ಓಂ ದುಂಪು ದುಂಪು ನಿಂಕ್ಲು ಗೆತ್ತೊಂಡೆ ದುಂಪು ಫೋನ್ ಪೋ ಸೀದಾ ಪೋ ಆಂಚ ಒಂಜಿ ನಮಸ್ಕಾರ ಮಲ್ಪಗ ಒಂಜಿ ಇರುವ ನಮಸ್ಕಾರ ಉಂಡು ಮಂಡಿ ಉರ್ದು ಕುಲ್ಲೋಡು ಎರೆಗೆ ಮಾತ ಮಂಡಿ ಬೇನೆ ನೋವು ಬೇನೆ ಉಂಡು ಅಂದ್ಲ ಗೊತ್ತಾಪುಂಡು ಎರೆಗೆ ಹುಷಾರಿಜ್ಜಿ ದೇವರೆಡ ಪ್ರಾರ್ಥನೆ ಮಲ್ತವನು ರಾಪುಂಡು ಆಂಚ ಆ ನಕ್ಲು ಉಂತವನ್ಲೆ ತೊಂದರೆ ಇಜ್ಜಿ ಕೈ ಮುಗ್ಗಿಲ್ಲ ಯಾವ ನಮಸ್ತಸ್ಯೈ ನಮೋ ನಮಃ ಅಂದು ಪನ್ನಾಗ ಅಡ್ಡ ಬುರ್ದು ನಮಸ್ಕಾರ ಮಲ್ಪಡು ಓಂ ಪಿಲಿಚಾಮುಂಡ್ಯೈ ನಮಃ ವ್ಯಾಘ್ರಚಾಮುಂಡಾಯೈ ನಮಃ ಪ್ರದಕ್ಷಿಣ ನಮಸ್ಕಾರಾಂ ಕರಿಷ್ಯೆ ನಮೋ ದೇವ್ಯೈ ಮಹಾದೇವ್ಯೈ ಶಿವಾಯೈ ಸತತಂ ನಮಃ ನಮ ಪ್ರಕೃತೆ ಭದ್ರಾಯೈ ನಿಯತ ಪ್ರಣತಾಸ್ಪದಾಂ ಯಾ ದೇವಿ ಸರ್ವಭೂತೇಷು ವಿಷ್ಣುಮಾಯೇತಿ ಶಬ್ದಿತಾ ನಮಸ್ತಸ್ಯೈ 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 ನಮೋ ನಮಃ ಕುಡಲಕ್ಕೊಡು ನಮೋ ನಮಃ ಪನ್ನಾಗ ನಮಸ್ಕಾರ ಮಲ್ಪಡು ಓಂ ಯಾ ದೇವಿ ಸರ್ವಭೂತೇಷು ಚೇತನೇತ್ಯಭಿಧೀಯತೆ ನಮಸ್ತಸ್ಯೈ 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 ನಮೋ ನಮಃ ಓಂ ಯಾ ದೇವಿ ಸರ್ವಭೂತೇಷು ಬುದ್ಧಿರೂಪೇಣ ಸಂಸ್ಥಿತಾ ನಮಸ್ತಸ್ಯೈ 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 ನಮೋ ನಮಃ ಯಾ ದೇವಿ ಸರ್ವಭೂತೇಷು ನಿದ್ರಾರೂಪೇಣ ಸಂಸ್ಥಿತಾ ನಮಸ್ತಸ್ಯೈ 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 ನಮೋ ನಮಃ ಯಾ ದೇವಿ ಸರ್ವಭೂತೇಷು ಕ್ಷುಧಾರೂಪೇಣ ಸಂಸ್ಥಿತಾ ನಮಸ್ತಸ್ಯೈ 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 ನಮೋ ನಮಃ ಯಾ ದೇವಿ ಸರ್ವಭೂತೇಷು ಛಾಯಾರೂಪೇಣ ಸಂಸ್ಥಿತಾ ನಮಸ್ತಸ್ಯೈ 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 ನಮೋ ನಮಃ ಯಾ ದೇವಿ ಸರ್ವಭೂತೇಷು ಶಕ್ತಿರೂಪೇಣ ಸಂಸ್ಥಿತಾ ನಮಸ್ತಸ್ಯೈ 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 ನಮೋ ನಮಃ ಯಾ ದೇವಿ ಸರ್ವಭೂತೇಷು ತೃಷ್ಣಾರೂಪೇಣ ಸಂಸ್ಥಿತಾ ನಮಸ್ತಸ್ಯೈ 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 ನಮೋ ನಮಃ ನಿಗಲ್ಲ ಪನೋಲೆ ನಮಸ್ತಸ್ಯೈ ಬತ್ತನ ಗೊತ್ತಿತ್ತು ನಗಲು ಯಾ ದೇವಿ ಸರ್ವಭೂತೇಷು ತೃಷ್ಣಾರೂಪೇಣ ಸಂಸ್ಥಿತಾ ನಮಸ್ತಸ್ಯೈ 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 ನಮೋ ನಮಃ ಯಾ ದೇವಿ ಸರ್ವಭೂತೇಷು ಕ್ಷಾಂತಿರೂಪೇಣ ಸಂಸ್ಥಿತಾ ನಮಸ್ತಸ್ಯೈ ನಮಸ್ತಸ್ಯೈ ನಮೋ ನಮಃ ಯಾ ದೇವಿ ಸರ್ವಭೂತೇಷು ಜಾತಿರೂಪೇಣ ಸಂಸ್ಥಿತಾ ಯಾ ದೇವಿ ಸರ್ವಭೂತೇಷು ಲಜ್ಜಾರೂಪೇಣ ಸಂಸ್ಥಿತಾ ನಮಸ್ತಸ್ಯೈ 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 ನಮೋ ನಮಃ ಯಾ ದೇವಿ ಸರ್ವಭೂತೇಷು ಶಾಂತಿರೂಪೇಣ ಸಂಸ್ಥಿತಾ ನಮಸ್ತಸ್ಯೈ ನಮೋ ನಮಃ ಯಾ ದೇವಿ ಸರ್ವಭೂತೇಷು ಶ್ರದ್ಧಾರೂಪೇಣ ಸಂಸ್ಥಿತಾ ಯಾ ದೇವಿ ಸರ್ವಭೂತೇಷು ಕಾಂತಿರೂಪೇಣ ಸಂಸ್ಥಿತಾ ತಸ್ಯೈ ನಮಸ್ತಸ್ಯೈ ನಮಸ್ತಸ್ಯೈ ನಮೋ ನಮಃ ಯಾ ದೇವಿ ಸರ್ವಭೂತೇಷು ಲಕ್ಷ್ಮೀರೂಪೇಣ ಸಂಸ್ಥಿತಾ ತಸ್ಯೈ ನಮಸ್ತಸ್ಯೈ ಯಾ ದೇವಿ ಸರ್ವಭೂತೇಷು ವೃತ್ತಿರೂಪೇಣ ಸಂಸ್ಥಿತಾ ತಸ್ಯೈ ನಮಸ್ತಸ್ಯೈ ನಮಸ್ತಸ್ಯೈ ನಮೋ ನಮಃ ಯಾ ದೇವಿ ಸರ್ವಭೂತೇಷು ಸ್ಮೃತಿರೂಪೇಣ ಸಂಸ್ಥಿತಾ ಯಾ ದೇವಿ ಸರ್ವಭೂತೇಷು ದಯಾರೂಪೇಣ ಸಂಸ್ಥಿತಾ
या देवी सर्वभूतेषु तुष्टिरूपेण संस्थिता या देवी सर्वभूतेषु मातृरूपेण संस्थिता या देवी सर्वभूतेषु भ्रान्तिरूपेण संस्थिता या देवी सर्वभूतेषु व्याघ्ररूपेण संस्थिता या देवी सर्वभूतेषु चौण्डीरूपेण संस्थिता ओ लಕ್ಕುದಂತೋನ್ಲೆ ಮಾತರ್ಲ ಓಂ ಸೌವರ್ಣಾಂ ಭುಜಮಧ್ಯಗಾಂ ತ್ರಿನಯನಾಂ ಸೌದಾಮಿನೀಂ ಸನ್ನಿಭಾಂ ಚಕ್ರಂ ಶಂಖವರಾಭಯಾನಿ ದಧತೀಮಿಂದೋಕಲಾಂ ಬಿಭ್ರತೀಂ ಗ್ರೈವೇಯಾಂಗದಹಾರ ಕುಂಡಲಧರ ಮಾಕಂಡಲಾದ್ಯೈಸ್ತುತಾಂ ಧ್ಯಾಯೇದ್ವಿಂಧ್ಯನಿವಾಸಿನೀಂ ಶಶಿಮುಖೀಂ ಪಾರ್ಶ್ವಸ್ಥಪಂಚಾದನಾಂ दुर्गे स्मृता हरसि भीतिमशेषजन्तोः स्वस्थै स्मृता मतिमतीव शुभां ददासि दारिद्र्य दुःख भयहारिणिका त्वदन्या सर्वोपकारकरणाय सदार्द्रचित्ता ಪ್ರಾರ್ಥನೆ ಮಲ್ತವನ್ಗ ಮಂಗಳ ದ್ರವ್ಯನ ನಮ ಕೈಟ್ ಪತೊಂದು ಆ ವನದುರ್ಗಾ ಪರಮೇಶ್ವರಿ ಪ್ರೀತ್ಯರ್ಥವಾದ ಮಲ್ತಿನಂಚಿತ್ನ ಹೋಮದ ಸಂಪೂರ್ಣ ಫಲಪ್ರಾಪ್ತಿಗೋಸ್ಕರವಾದ ಮಾತ ಆಹುತಿ ಸಂಪನ್ನ ಆತುಂಡು ಒಂಜಿ ಆಹುತಿ ಬಾಕಿ ಉಂಡು ಅವೇನು ಪೂರ್ಣಾಹುತಿ ಎಂದು ನಮ್ಮಲೆಪ್ಪುವ ಅಂಚಿತನ ಆ ಪೂರ್ಣಾಹುತಿಡು ಆ ಪೂರ್ಣ ಫಲನ ವಿನಿಯೋಗ ಮಲ್ಪರೋಲ್ಲ ಕೈ ಮುಗಿಯೊಂದು ಪ್ರಾರ್ಥನೆ ಮಲ್ತವನ್ಗ ತಂತ್ರದಾರ ಎಡ್ಡ ರೀತಿಡು ನಂಗೆ ಅರ್ಥ ಆಪಿಲಕ ಸ್ಪಷ್ಟವಾದ ನಂಗೆ ಎಡ್ಡ ರೀತಿಡು ನಂಗೆ ತೆರಿಪಾದ ಕೊರಿಯರು ಚೌಂಡಿ ನಮ್ಮನ್ನು ಎಂಚ ನಂಗೆ ದೃಷ್ಟಿ ದೇವಿನ ಅಥವಾ ದೈವದ ದೃಷ್ಟಿ ಎಂಚ ಉಂಡು ನಮ್ಮನ ಹಿರಿಯರಿಗೆ ತಲಾಂತರವಾದ ನಮ್ಮೊದ್ದು ಮತ್ತಿನ ಚಿತ್ತನ ಇಡೀ ಗ್ರಾಮಸ್ಥರಿಗೆ ಪರಿಚಯ ಉಂಡು ದೇವಿಗೆ ಅಂಚ ಅಂಚಿತನ ಆ ದೇವಿನ ನಮ ಸ್ಮರಣೆ ಮಲ್ತಾ ಅಂದ ನಂಕದಾದ ಪ್ರಯೋಜನ ದುರ್ಗೆ ಸ್ಮೃತ ಹರಸಿ ಭೀತಿಮಶೇಷ ಜಂತೋ ಅಶೇಷ ಜಂತೋ ಏರಿಯರು ಮಾತ ಆ ದೇವಿನ ಅಪ್ಪೆನ ಸ್ಮರಣೆನ ಮಲ್ಪುವೇರ ದುರ್ಗೆ ಸ್ಮೃತ ಸ್ಮರಣೆನ ಮಲ್ಪುವೇರ ಭೀತಿಂ ಅದಾದ ಒಂಜಿ ಪೋಡಿಗೆ ಉಂಡ ಅವೇನ ಮಾತ ನಿರ್ಮೂಲನೆ ಮಲ್ಪುವೇರ ದೇವಿ ಎಂದು ಆ ಅಪ್ಪೆ ಅಶೇಷ ಜಂತೋ ದುರ್ಗೆ ಸ್ಮೃತ ಹರಸಿ ಭೀತಿಮ ಶೇಷ ಜಂತೋ ಸ್ವಸ್ಥೈ ಸ್ಮೃತ ಮತಿಮತೀವ ಶುಭಾಂ ದದಾಸಿ ಸ್ವಸ್ಥ ಪಂಡ ಸ್ವಾಸ್ಥ್ಯ ಆರೋಗ್ಯ ಆರೋಗ್ಯ ಅಂದ ಪಂಡ ಮಲ್ಲ ಒಂಜಿ ವಿಶೇಷವಾಗಿ ನಂಚಿತ್ತನ ಒಂಜಿ ವಿಷಯ ದಾಯ ಪಂಡ ನಮ್ಮಡ ಬೇತೆ ಒವೇ ಒಂಜಿ ವಸ್ತು ಆವಾಡು ಒಂಜಿ ವಿಷಯ ಆವಾಡು ಪರಸ್ಪರ ವಿನಿಮಯ ಮಲ್ತವನೊಲಿ ಎರಡ ಇಜ್ಜ ಅಕ್ಲೆ ಕೊರೋಲಿ ನಮ್ಮಡ ಇಜ್ಜ ಅಕ್ಲೆಡ ನಮಗೆ ಗೆತವನೊಲಿ ಆಂಡ ಆರೋಗ್ಯದ ವಿಚಾರಡು ಅಂಚ ಆಪುಜಿ ನಂಗೊಂಜಿ ಕಿನ್ಯ ತರಬೇನೆ ಬತ್ತು ನಂದೆಣ್ಣಗ ನಮನೇ ಅನುಭವಿಸಬೇಡು ಎನ್ನ ಮೆಗ್ಗೆ ಆತ ಚೂರು ಗೆತವನ್ಲ ಆಪುಂಡ ಎನ್ನ ಬುಡೇದಿ ಆತ ಈ ಗೆತವನ್ನ ಆಪುಜಿ ನಮನೇ ಅನುಭವಿಸಾವಡು ಆರೋಗ್ಯ ಒಂಜಿ ಎಡ್ಡೆ ಉಂಡು ಅಂದಾಂಡ ಶರೀರ ಮಾಧ್ಯಮ ಖಲು ಧರ್ಮ ಸಾಧನಂ ಎಡ್ಡ ರೀತಿ ಶರೀರ ಪನ್ಪುನ ಅಂಚಿತನ ನಂಗೆ ದೇವರ ಕೊರ್ನಿ ಅಂಚಿತನ ಮಲ್ಲ ವರದಾನ ಯೋಗ ಅಂಚಿತನ ಆ ಶರೀರನ ಧರ್ಮ ಸಾಧನೆಗೆ ಶರೀರ ಪನ್ಪುನ ಅಂಚಿತ ಶರೀರ ಆರೋಗ್ಯ ಅಂದ ಪಂಡಿ ಕೂಡಲೇ ಮೂಜಿ ರೀತಿದ ಆರೋಗ್ಯ ಉಂಡು ಶಾರೀರಿಕವಾದ ಅಂಗಾಂಗ ಅವಯವ ಮಾತ ಸರಿಯಾದ ಇಪ್ಪೋಡು ಆ ಕಾರ್ಯ ಚಟುವಟಿಕೆ ಆದ ಇಪ್ಪೋಡು ಕಾರ್ಯ ಕೆಲಸ ಮಲ್ತೊಂದು ಇಪ್ಪೋಡು ಅಂಗಾಂಗ ಮಾತ ಒಂದು ಶಾರೀರಿಕ ಬೌದ್ಧಿಕ ಯಾ ದೇವಿ ಸರ್ವಭೂತೇಶು ಬುದ್ಧಿರೂಪೇಣ ಸಂಸ್ಥಿತ ಬುದ್ಧಿ ಮಾಂದ್ಯ ಅವರ ಬಲ್ಲಿ ವೈಕಲ್ಯ ಅವರ ಬಲ್ಲಿ ಬೌದ್ಧಿಕವಾದ್ಲ ಆರೋಗ್ಯ ಉಂಡು ಈತೆ ಅತ್ತು ಮಾನಸಿಕವಾದ್ಲ ಮನಸ್ಸು ನಮ್ಮ ಮುಲ್ಪನೇ ಉಲ್ಲ ಬುದ್ಧಿ ಸರಿ ಉಂಡು ನಮ್ಮನ ಮನಸ್ಸು ಬೊಂಬಾಯಿಡೆ ಉಂಡು ಅವಲಾತ್ ಮನಸ್ಸು ಅಥವಾ ಮನಸ್ಸು ಖಿನ್ನತೆ ಉಂಡು ಡಿಪ್ರೆಷನ್ ಅಂದು ಬನ್ಪ ಬೇತನೆ ಮಾತರ್ನ ಒಟ್ಟಿಗಿಪ್ಪನಾಗ ಬೇತನೆ ಇಪ್ಪೆ ಬೇತನೆ ಆಲೋಚನೆ ಮಲ್ತೊಂದಿಪ್ಪೆ ಇಂಚಿತನ ಮಾತ ಒಂಜಿ ಖಿನ್ನತೆಗೆ ಅವಲ ಆರೋಗ್ಯಗೆ ಮನಸ್ಸುಲ ಆಯ್ತು ಅವಲ ಇಡು ಬಾರ್ಪುಂಡು ಒಂದು ಮೂಜಿಲ ಸರಿ ಇಪ್ಪೋಡು ಮೂಜೆ ಇಟ್ಟು ಒಂಜಿ ಸರಿ ಇಜ್ಜಿಂದ ಅಂಡ್ಲ ಪ್ರಯೋಜನ ಇಜ್ಜಿ ಧರ್ಮ ಸಾಧನಂ ಖಲು ಧರ್ಮ ಸಾಧನಂ
ಶರೀರಂ ಆದ್ಯಂ ಶರೀರ ಪನ್ಪುನ ಚಿತ್ನ ಶುರೂಟು ಒಂದು ಇಂಚಿತ್ನ ಈ ಶರೀರ ನಂಗೆ ತೆಗೆದುಂಡು ಆ ಶರೀರನ ಸ್ವಾಸ್ಥ್ಯ ಎಡ್ಡೆ ರೀತಿಯ ಆರೋಗ್ಯಲ ಕೊರ್ಪೆರ್ಗೆ ಅಪ್ಪೆ ಸ್ವಸ್ಥೈ ಸ್ಮೃತ ಮತಿಮತೀವ ಶುಭಾಂ ದದಾಸಿ ನಂಗೆ ಈ ವರ ನೆನಪು ಮದತು ಪೋಪುನು ಪನ್ಪುನ ಚಿತ್ನ ಶಾಪ ಒಂಜಿ ಆ ವರಲ ಅಂದು ಶಾಪಲ ಅಂದು ಒಂಜಿ ನಂಗೆ ಬೊಡ್ಚಾಂದನ ಪೂರ ಮದತು ಪೋಡ್ಗೆ ಎಡ್ಡೆ ಮಾತ ನೆನಪೈ ಪೋಡ್ಗೆ ಸ್ವಸ್ಥೈ ಸ್ಮೃತ ಮತಿಮತೀವ ಶುಭಾಂ ದದಾಸಿ ಎಡ್ಡೆಡ್ಡೆ ವಿಚಾರ ವಿಮರ್ಶೆ ಮಾತ ನೆನಪಿ ಪೋಡ್ಗೆ ಕರ್ಣಗ್ ಮಹಾಭಾರತಡ್ ಕರ್ಣಗ್ ಅವನತಿಗೆ ಕಾರಣ ಅವೇ ಆಂಡ್ ಆ ಕಾಲಗ ಅನಗ ಆ ವಿದ್ಯೆ ವಿಸ್ಮರಣೆ ಆಂಡ್ ನೆನಪು ಬತ್ತಿಜಿಗೆ ಅಂಚಾದ ಅವನತಿ ಬತ್ತಂಡು ಅಂದು ನಂಗೆ ಧ್ವಜಪಾದ ಹೊರ್ಕೊಂಡು ಆ ಪ್ರಕಾರವಾದ ನಂಗೆ ಸ್ಫುರಣೆ ಸ್ಮೃತಿ ಎಡ್ಡೆ ರೀತಿ ಡಿಪ್ಪೋಡು ಒಂದು ಮೆಮೊರಿ ಸ್ವಸ್ಥೈ ಸ್ಮೃತ ಮತಿಮತೀವ ಶುಭಾಂ ದದಾಸಿ ಎಡ್ಡೆ ಬುದ್ಧಿನೂ ಕೊರ್ಪೋರ್ಗೆ ಎಡ್ಡೆ ವಿದ್ಯೆನೂ ಕೊರ್ಪೆರ್ಗೆ ಒಂದು ಮಾತ ದೇವಿ ನಂಗೆ ಕೊರ್ಪು ನಂಚಿತ್ನ ಫಲ ಅಂಚಾದ ಒರಿ ಮಂದ ಬುದ್ಧಿದಾಯಲ ಒಂಜಿ ಪ್ರಯೋಜನ ಮನುದ್ದೇಶ್ಯ ನಮಂದೋಪಿ ಪ್ರವರ್ತತೆ ಎಂದು ಒಂಜಿ ಮಂದ ಬುದ್ಧಿದಾಯಲ ಪ್ರಯೋಜನ ಇಜ್ಜ ಅಂದೆ ಮುಂದುವರಿಪುಜಿಗೆ ಅಣ್ಣ ನಮ್ಮ ಈತು ಮಾತ ಶಿಲಾಮಯ ಮಾತ ಮಲ್ತೊಂದು ಕೋಡೆಡ್ದಿಂಚಿ ನಮ್ಮ ಧಾರ್ಮಿಕ ಕಾರ್ಯಕ್ರಮ ಮಲ್ತೊಂದಿಲ್ಲ ಈತ ತಯಾರು ಮಲ್ಪರ ಏತೋ ದಿನಡ್ದಿಂಚಿ ನಿಖಿಲ್ ಮಾತ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಮಾತ ಸಹಾಯ ಶ್ರಮದಾನ ಮಾತ ಮಲ್ದಾರು ಆ ಪ್ರಕಾರವಾದ ನಮ್ಮ ಇತ್ತೆ ಆ ದೇವಿ ಪ್ರತಿಷ್ಠಾಪನೆ ಒಂಜಿ ಇಲ್ಲಡು ಬಾಲೆ ಪುಟ್ಟಿ ಲೆಕ್ಕ ಆ ಸಂತೋಷದ ನಮ್ಮ ಇಪ್ಪೋಡ್ಗೆ ಆ ಸಂತೋಷ ಪುತ್ರೋತ್ಸವ ಮನ್ಯಂತೆ ಎಂದು ಎಡ್ಡೆ ಪುತ್ರೋತ್ಸವ ಇಲ್ಲಡೊಂಜಿ ಬಾಲೆ ಪುಟ್ಟುಂಡು ಒಂದು ಪುಟ್ಟಿ ಕೂಡಲೇ ನಮ್ಮ ದಾದ ಮಲ್ಪುವ ಆ ಬಾಲೆಗೆ BCG ಆ ಮಾತ ಕೆಲವು ದಾದ 1.5 ವರ್ಷ ಮುಟ ಒಂಜಿ ಬೀಜ ಮೊಳಕೆ ಬತ್ತಿ ಕೂಡಲೇ ಅವೇನು ಎಂಚ ಜಾಗ್ರತೆ ಮಲ್ಪುವನ ನಮ್ಮ ಒಂಜಿ ಬಾಲೆಗ್ಲ ಅಂಚನೆ 1.5 ವರ್ಷ ಮುಟ ದಾದ ಒಂಜಿ ಇಂಜೆಕ್ಷನ್ ಪ್ರಕ್ರಿಯೆ ತಿಂಗಳು ಒಂಜರ ತಿಂಗಳಿಗೂ 3 ತಿಂಗಳಿಗೂ 6 ತಿಂಗಳಿಗೂ 1.5 ವರ್ಷ ಮುಟ ನಮ್ಮ ಎಂಚ ಆ ಆರೈಕೆ ಲಾಲನೆ ಪೋಷಣೆ ಮಲ್ಪುವನ ಪ್ರತಿಷ್ಠೆ ಆಯಿ ಕೂಡಲೇ ನಮ್ಮನ ಜವಾಬ್ದಾರಿ ಮುಗ್ಗಿಂಡು ಅಂದತ್ತು ಪ್ರತಿಷ್ಠೆ ಆಯಿ ಬೊಕ್ಕ ನಮ್ಮನ ಜವಾಬ್ದಾರಿ ಪ್ರಾರಂಭ ಆಪುನು ಶುರು ಆಪುನು ನನ್ನ ಮಿತ್ತಿಗೆ ಎಂಚ ನಮ್ಮ ಒಂದನ ಮಾತ ನಡಪ ಒಂದು ಪೋವಡು ಏತು ದಿನ ಮಲ್ಪಡು ಒಂದನ ಮಾತ ಜೋಯಿಸೇರ್ನಿಗ್ಲೆ ತೆರಿಪ ಅವರುಲ್ಲೇರು ಕೈ ಮುಗ್ಗಿ ಒಂದು ಪ್ರಾರ್ಥನೆ ಮಲ್ತವನ್ಗ ಆ ಬಿಂಬಡು ಸಕಲ ಕಲಾ ಚೈತನ್ಯ ಅಭಿವೃದ್ಧಿ ಆವಾಡು ಸಾನ್ನಿಧ್ಯ ವೃದ್ಧಿ ಆವಾಡು ಪುಷ್ಟಿಗೋಸ್ಕರವಾದ ವನದುರ್ಗಾ ಹೋಮ ಮಲ್ತೀನಿ ಉತ್ತಿಷ್ಠ ಪುರುಷಿ ಕಿಂ ಸ್ವಪಿಷಿ ಭಯಮ್ಮೆ ಸಮುಪಸ್ಥಿತಂ ಯದಿ ಶಕ್ಯಮಶಕ್ಯಂ ವಾ ತನ್ಮೇ ಭಗವತಿ ಶಮಯ ಸ್ವಾಹ ಹೇ ಭಗವತಿ ಉತ್ತಿಷ್ಠ ಪುರುಷಿ ಈರು ಎನ್ನ ಸಂಸಾರ ಆವಾಡು ಇಡೀ ಗ್ರಾಮದ ಉದ್ದೇಶನ ಮಲ್ತೊಂದು ಉತ್ತಿಷ್ಠ ಪುರುಷಿ ಇರು ಅನುಗ್ರಹದ ದೃಷ್ಟಿಯನ್ನ ಮಿತ್ತು ಬೂರೋಡು ಕಿಂ ಸ್ವಪಿಷಿ ಎನ್ನ ಬಗ್ಗೆ ಅದು ಇರು ಆಲಸ್ಯ ಮಲ್ಪಡೆ ಹೆಂಗೆ ಎಡ್ಡೆ ರೀತಿಯ ಅನುಗ್ರಹದ ದೃಷ್ಟಿಯ ಪಂಡ ನೆಯ್ಯಿ ಗುಡ ಅನ್ನ ಪರಮಾನ್ನನ್ನು ನಮ್ಮ ಆಹುತಿನ ಕೊರ್ನಿ ಕೈ ಮುಗ್ಗಿ ಒಂದು ಪ್ರಾರ್ಥನೆ ಮಲ್ತವನ್ಗ ಪೂರ್ಣಾಹುತಡು ಫಲ ಸಮರ್ಪಣೆನೆ ಮಲ್ತೊಂದಿಲ್ಲ ಯಾನ್ ಪಂಡ್ಲೆಕ್ಕನೆ ಪನ್ಲೆ ಅಗ್ನಯೇ ನಮಃ ಇದಂ ಫಲಂ ಮಯ ದೇವ ಹೋಮಿತಂ ತೇ ಹುತಾಶನ ತೇ ವನದುರ್ಗಾ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ ಓಂ ಯಾ ಫಲನೇಯ ಫಲಾಪುಷ್ಪಾಯ ಬೃಹಸ್ಪತಿ ವಾದ್ಯ ಚಂಡೆ
ಮಾತರ್ಲ ಪನ್ಲೆ ಅಗ್ನಯೇ ನಮಃ ಸ್ವಸ್ತಿ ಶ್ರದ್ಧಾಂ ಮೇಧಾಂ ಯಶಃ ಪ್ರಜ್ಞಾಂ ವಿದ್ಯಾಂ ಬುದ್ಧಿಂ ಶ್ರಿಯಂ ಬಲಂ ಆಯುಷ್ಯಂ ತೇಜಃ ಆರೋಗ್ಯಂ ದೇಹಿ ಮೇ ಪರಮೇಶ್ವರಿ. ವನದುರ್ಗಾ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ ಮಂತ್ರಾಕ್ಷತೆ ಪಾಡ್ದು ಅಡ್ಡಬರು ನಮಸ್ಕಾರ ಮಲ್ತದು ಚೌಂಡಿ ಸ್ಥಾನಗನ ಮಾಡೇ ಪೋಯಿ ಅಲ್ಪ ಮಹಾಪೂಜೆಗೆ ಕಾತೊಂದುಲ್ಲೆರು ನಮಸ್ಕಾರ ಮಲ್ತದು ಸೀದಾ ಅಡೆ ಪೋಯ್ ಅಡೆ ಒಂಜಿ 15 ನಿಮಿಷ ಸಮಯಾವಕಾಶ ಉಂಡು. ಬಾಜಲ್ ಮಾತ ಪರ್ದು ವ್ಯವಸ್ಥೆ ಇತ್ತನೆ ಬಾಜಲ್ ನೀರು ಮಾತ ಪರ್ದು ಕೂಡ ಚೌಂಡಿ ಸ್ಥಾನಡ ಬತ್ತದು ಮುಲ್ಪ ಮಹಾಪೂಜೆಗೆ ಭಾಗವಹಿಸೋಡು ಒಂದು ಕೇನೊಂದಿಲ್ಲ. ಒಂಜಿ 15 ನಿಮಿಷ ಸಮಯ ಉಂಡು. ದೇವರಿಗೆ ಅಲಂಕಾರ ಒಂದುಂಡು ದೈವಗೆ ಅಂಚನೆ ಸಮರ್ಪಣೆ ಮಾತ ಅವರುಂಡು. ಒಂಜಿ 15 ನಿಮಿಷ ಸಮಯಾವಕಾಶ ಉಂಡು. ಅಣ್ಣ ಸುತ್ತ ಕ್ಲೀನ್ ಮಲ್ಪೊಲಿತ್ತನಲ್ಪ ಕ್ಲೀನ್ ಮಲ್ತೊಂದಿಲ್ಲಾರ ಹಾಂ
ಉಚಿತವಾಗಿ
ಪುಣ್ಯಕ್ಷೇತ್ರ ವಿನಶ್ಯತಿ ಎಂದು ನಮ್ಮ ಉದರ ನಿಮಿತ್ತವಾದ ನಾನಾ ಉದ್ಯೋಗದ ನಿಮಿತ್ತವಾದ ಪ್ರತ್ಯಕ್ಷವ ಪರೋಕ್ಷವ ಬೇತೆ ಬೇತೆ ಪಾಪಕರ್ಮ ಮಾತ ಮಲ್ತೊಂದಿಪ್ಪು ಅಂಚಿತ್ತಿನ ಪಾಪಕರ್ಮ ಮಾತ ಇಂಚಿತ್ತಿನ ಸನ್ನಿಧಾನಗ ಬತ್ತನಿಂದ ಅಂಡ ಅವು ಮಾತ ಪರಿಹಾರ ಆಪುಂಡು ಒಂದು ಅವೇ ಪುಣ್ಯಕ್ಷೇತ್ರೇ ಕೃತಂ ಪಾಪಂ ವಜ್ರಲೇಪೋ ಭವಿಷ್ಯತಿ ಇಂಚಿತ್ತಿನ ಸನ್ನಿಧಾನಗ ಬತ್ತದು ನಮ್ಮ ಬೊಡ್ಚಾದನ ನಮ್ಮ ಪಾತೆರೊಂದು ಕುಲ್ಯ ಅಂದ ಅವು ವಜ್ರಲೇಪದ ಲೆಕ್ಕ ಆಪುಂಡು ಅವೇ ಎಡ್ಡೆ ನಮ್ಮ ಪಾತೆರೆಂದು ಪಂಡ ದೇವಿನ ಸ್ಮರಣೆನ ಅಥವಾ ಸ್ತುತಿ ಮಲ್ತೊಂದು ಕುಲ್ಯ ಅಂದ ನಂಗೆ ಪಿದಾಯ್ಡ್ದು ಒವೇ ರೀತಿದ ತೊಂದರೆ ಬರಾಂದು ಲೆಕ್ಕ ನಂಗೆ ವಜ್ರಲೇಪದ ಲೆಕ್ಕ ರಕ್ಷಣೆ ಆಪುಂಡು ಒಂದು ರಡ್ಡುಲ ನಮನ ಕೈ ಟೈಪುನು ಅದಕ್ಕೋಸ್ಕರವಾದ ನಮ್ಮ ಮಾತೆಲ್ಲ ನಿಗಲ್ನ ಶ್ರದ್ಧೆ ಪುರೋಹಿತರನ ಭಕ್ತಿ ಪೂಜೆಗೆ ವಿನಿಯೋಗ ಆಪುನಂಚಿತ್ತನ ಆ ಸೊತ್ತುಲು ಒಂದು ಮೂಜಿ ಸರೀತು ನನ್ನ ಅಂಡ ಐತ ಪುಣ್ಯ ಫಲ ನಂಗೆ ಖಂಡಿತ ಪ್ರಾಪ್ತಿ ಆಪುಂಡು ಐಟ ಸಂಶಯನೇ ಇಜ್ಜಿ ಅದಕ್ಕೋಸ್ಕರವಾದ ನಮ್ಮ ಭಕ್ತಿಡ ಮಲ್ತಂದುಳ್ಳ ನಿಗಲ್ಲ ಶ್ರದ್ಧೆಡೆ ಇಂಚನೆ ಕೂತೊಂದು ಆ ಅಪ್ಪನ ಅಷ್ಟಾತ್ತರನ ಕೇನೊಂದು ನಮನ ಪಾಪ ಮಾತ ಪರಿಹಾರ ಮಲ್ಪಲೆ ಎಂದು ಪ್ರಾರ್ಥನೆ ಮಲ್ತಂದು ಕುಲ್ಲೆ ಓಂ ತ್ರಿಸ್ವರಾಯಿ ನಮಃ ಓಂ ಓಂ ತ್ರಿಗುಣಾಯಿ ನಮಃ ಓಂ ಓಂ ನಿರ್ಗುಣಾಯಿ ನಮಃ ಓಂ ಓಂ ಸತ್ಯಾಯಿ ನಮಃ ಓಂ ಓಂ ನಿರ್ವಿಕಾರಾಯ ನಮಃ ಓಂ ಓಂ ನಿರಂಜನ್ಯೇ ನಮಃ ಓಂ ಓಂ ಜ್ವಾಲಿನ್ಯೇ ನಮಃ ಓಂ ಓಂ ಮಾಲಿನ್ಯೇ ನಮಃ ಓಂ ಓಂ ಚರ್ಚಾಯಿ ನಮಃ ಓಂ ಓಂ ಕ್ರವ್ಯಾದೋಷ ನಿಬರ್ಹಣ್ಯೇ ನಮಃ ಓಂ ಓಂ ಕಾಮಾಕ್ಷೇ ನಮಃ ಓಂ ಓಂ ಕಾಮಿನ್ಯೇ ನಮಃ ಓಂ ಓಂ ಕಾಂತಾಯಿ ನಮಃ ಓಂ ಓಂ ಕಾಮದಾಯಿ ನಮಃ ಓಂ ಓಂ ಕಲಹಂಸಿನ್ಯೇ ನಮಃ ಓಂ ಓಂ ಸಲಜ್ಜಾಯಿ ನಮಃ ಓಂ ಓಂ ಕುಲಜಾಯಿ ನಮಃ ಓಂ ಓಂ ಪ್ರಾಜ್ಞೈ ನಮಃ ಓಂ ಓಂ ಪ್ರಭಾಯಿ ನಮಃ ಓಂ ಓಂ ಮದನ ಸುಂದರ್ಯೈ ನಮಃ ಓಂ ಓಂ ವಾಗೀಶ್ವರ್ಯೈ ನಮಃ ಓಂ ಓಂ ವಿಶಾಲಾಕ್ಷೈ ನಮಃ ಓಂ ಓಂ ಸುಮಂಗಲ್ಯೈ ನಮಃ ಓಂ ಓಂ ಕಾಲ್ಯೈ ನಮಃ ಓಂ ಓಂ ಮಹೇಶ್ವರ್ಯೈ ನಮಃ ಓಂ ಓಂ ಚಂಡ್ಯೈ ನಮಃ ಓಂ ಓಂ ಭೈರವ್ಯೈ ನಮಃ ಓಂ ಓಂ ಭುವನೇಶ್ವರ್ಯೈ ನಮಃ ಓಂ ಓಂ ನಿತ್ಯಾಯಿ ನಮಃ ಓಂ ಸಾನಂದ ಚಾಮುಂಡಿ ಸನ್ನಿಧಾನಡು ನೈವೇದ್ಯ ಒಂದುಂಡು ನಮ್ಮ ಮಾತರ್ಲ ಇಂಚಿ ಬತ್ತದು ಎದುರು ಬತ್ತದು ನನ್ನ ಮಹಾ ಮಂಗಳಾರತಿ ಅವರುಂಡು ಮಹಾಪೂಜೆ ವ್ಯಾಘ್ರ ಚಾಮುಂಡಿ ಸನ್ನಿಧಾನಡು ಪ್ರತಿಷ್ಠೆದ ಇನಿತ ದಿನತ ಬ್ರಹ್ಮಕುಂಭಾಭಿಷೇಕದ ಮಧ್ಯಾಹ್ನದ ಪುರ್ತದ ಕಲ್ಪೋಕ್ತ ಷೋಡಶೋಪಚಾರ ಮಹಾಪೂಜೆ ನೆರವೇರುಂಡು ಸಂಬಂಧಪಟ್ಟನಗಳು ಭಕ್ತರು ಊರ ಪರವೂರ ಮಹನೀಯರು ಮಾತೆಲ್ಲ ಎದುರು ಬರ್ತದೆ ಇಂಚಿಲ ಜಾಗ ಉಂಡು ಈ ಸೈಡ್ಲ ಜಾಗ ಉಂಡು ಈಗಲೂ ಚೂರು ಪಿರ ಅಂತ ಹೇಳಕ್ಲು ಬಲೆ ಇಂಚಿ ಬಲೆ ಮಹಾಪೂಜೆ ಆಪುಂಡು ಮಂಗಲ ನೀರಾಜನಂಚ ಕರಿಷ್ಯೇ
यं ब्रह्म वेदान्त विदो नमस्ते नमो नमः जयत्वं देविका मंडले बोधापहारिणे जय सर्वगत देवे कालरात्रि नमोस्तुते जयन्ते मंगलकाले भद्रकाले कपालिने दुर्गा क्षमा शिवा धात्रे सदा स्वाहा नमोस्तुते मधुकैटव विद्रावे धात्र वरदे नमः रूपं देहि जयं देहि यशो देहि द्विषो देहि महिषासुरनिर्नाशिवकारवदे नमः रूपं देहि जयं देहि यशो देहि द्विषो देहि धूम्रलोचन धूम्रनेत्रवदे देवी धर्मा कामार्थदायिनी रूपं देहि जयं देहि यशो देहि द्विषो देहि रक्तबीजवदे देवी चण्डमुण्डविनाशिनी रूपं देहि जयं देहि यशो देहि द्विषो देहि निशुम्भसिंहनिर्नाशत्रैलोक्यकृतदे कुमारो गुप्तो देव परम सुखम रूपम देह यशो दिशो देह विदेह देव कल्याणम विदेह विपुलां स्वयं रूपम देह जयं देह यशो देह द्विषो देहि विदेह द्विषदानाशं विदेह बलमुच्चकैः रूपम देह जयं देह यशो देह द्विषो देहि
ಸಾಗರಸ್ಯ ಕರೋದ್ಭವಾಂ ಇದಂ ಸ್ತೋತ್ರಂ ಪಠಿತ್ವಾ ಮಹಾಸ್ತೋತ್ರಂ ಪಠೇನ್ನರಃ ಫಲವಾಪ್ನೋದಯಿಷ್ಯದಃ ವಸುರೇವಸುರಂ ದೇವಂ ಕಂಸಯಾಣೂರಮರ್ದನಂ ದೇವಕೀ ಪರಮಾನಂದಂ ಕೃಷ್ಣಂ ವಂದೇ ಜಗದ್ಗುರುಂ ವಕ್ರತುಂಡ ಮಹಾಕಾಯ ಕೋಟಿಪ್ರಭಾಂ ನಿರ್ವಿಘ್ನಂ ಕುರು ಮೇ ದೇವಾ ಸರ್ವಕಾರ್ಯೇಷು ಸರ್ವದಾ ಮಹಾಗಣಪತಯೇ ನಮಃ ಪ್ರಾರ್ಥನಾಂ ದೋರ್ಪಯಾಮಿ ಸರ್ವಸ್ವರೂಪೇ ಸರ್ವೇಷೇ ಸರ್ವಶಕ್ತಿ ಸಮನ್ವಿತೆ ಭಯೇಭ್ಯಸ್ತ್ರಾಹಿನೋ ದೇವಿ ದುರ್ಗೆ ದೇವಿ ನಮೋಸ್ತುರೇ ಹೇಮ ಪ್ರಖ್ಯಾಂ ಎಂದು ಗಂಡಾದಮೂಲಿಂ ಸಂಕಾರಿಟ್ಟಾಂ ಭೀತಿಹತ್ತಾಂತನೇತ್ರಾಂ ಹೇಮಾದತ್ತಾ ಪೀತವಸ್ತ್ರ ವಸನ್ನಾ ದುರ್ಗಾದೇವೀಂ ದೇವಿರೂಪಂ ನಮಾಮಿ ಗಿರಿವರ ಕೊಳಚಾದರಿ ಕ್ರೋಧಮಾದರಿ ನಿರ್ಹಿಣ್ಣ ಸಕಲ ಗಣಮನೀಂದ್ರ ಮಂದಿರಾದಾಹಡೇಲಾಂ ಗುಹಗಣಪ ನಮಾಮಿ ಇರಭದ್ರಂ ಸಮೇತ ಸಕಲ ದುರಿತಹಂತ್ರಿ ಬಾಹಿಮಾಂ ಮೂಕಾಂಬಿಕಾ ನಮಾಮಿ ಪರಮೇಶ್ವರಿ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ. ನಾವು ಮಾತುರೊಟ್ಟಿತ್ತೊಂದು ಪಿಲಿಚೌಂಡಿನ ದಿವ್ಯ ಸನ್ನಿಧಾನಡು ಭಕ್ತಿಡು ಶ್ರದ್ಧೆಡು ಭಕ್ತೇರ್ನಗಲು ಮಾತ ಗ್ರಾಮಸ್ಥೇರ್ನಗಲು ಊರುಡ್ದು ಬತ್ತನ ಬರವರು ಮುಟ ಮಾತರೊಟ್ಟು ಸೇರೊಂದು ದೇವರನ ಸನ್ನಿಧಾನಡು ಪ್ರಾರ್ಥನೆ ಮಲ್ತೊನಗ ಪೂಜಾದು ಪೂಜ ಮಧ್ಯೆ ಚ ಪೂಜಾಂತೆ ಚ ಪುನಃ ದೇವತಾ ಪ್ರಾರ್ಥನಂ ವರಂ ಪಂಡ್ ದೇವೆರಡ ಮೂಜಿ ಬೊತ್ತುಡು ನಮ ಪ್ರಾರ್ಥನೆ ಮಲ್ತೊನಡು ಒಂದು ಪೂಜದ ಪ್ರಾರಂಭ ಕಾಲುಡು ಪೂಜದ ಮಧ್ಯಕಾಲುಡು ಪೂಜದ ಮಂಗಳಾರತಿ ಕಾಲ ಈ ಕಾಲುಡು ದೇವರು ಪ್ರಸನ್ನ ಹಿತ್ತಿರಾದಿಪ್ಪೇರು ಆ ಬತ್ತುಡು ದೇವೆರಡ ನಮ ಭಕ್ತಿಡು ಶ್ರದ್ಧೆಡು ದಾದೇನು ಪ್ರಾರ್ಥನೆ ಮಲ್ಪನ ದಾದೇನು ಕೇಳುವನ ಐಕ ತಥಾಸ್ತು ಮನ್ಪೇರು ಪಂಡು ಶಾಸ್ತ್ರೀಯಮ ಅಪಕ ದೇವರು ನಂಗೆ ಎಂಚ ಅನುಗ್ರಹ ಮಲ್ಪೇರೆ ಕೇಳಂದ ಅಂಡ ಯದ್ಭಾವಂ ತದ್ಭವತಿ ಪಂಡು ನಮ್ಮಡ ಎಂಚಿನ ಭಾವನೆ ಉಂಡ ಎಂಚಿನ ಭಕ್ತಿ ಉಂಡ ಐಕ ಸರಿಯಾದ ಫಲನ್ ದೇವರು ನಂಗೆ ಅನುಗ್ರಹ ಮಲ್ಕೊರಪೇರೆ ಪಂಡು ಶಾಸ್ತ್ರ ವಚನ ಅಂಚಾದಿ ಪನಗ ಈ ಜಾಗಡು ಅನಾದಿ ಕಾಲುಡು ದಿಂಚಲ ಈ ಮಣ್ಣೆಡು ಆ ಕಾಲುಡು ಪಿಲಿಚಾಮಂಡಿ ಬತ್ತದು ನೆಲವೂರ್ದೇರು ಆ ಕಾಲುಡು ಏರು ನಮ್ಮ ಹಿರಿಯರ್ ನಗಲು ನಮ್ಮೊಂದು ವೈದ್ಯರು ಆರಾಧನೆ ಮತ್ತೊಂದು ವೈದ್ಯರು ಬಣ್ಣಂಗೆ ಮಾತ ತೆರಿಯರಿಗೆ ಸಾಧ್ಯಜ್ಜಿ ಅಪಗ ಹಿರಿಯರ್ ನಗಲು ನಮ್ಮೊಂದು ಬತ್ನ ಯತ್ನ ದೈವದ ಸಾನ್ನಿಧ್ಯ ಜೀರ್ಣೋದ್ಧಾರ ಮಲ್ಪೋಡು ಚಿತ್ನ ಉದ್ದೇಹದವರ ದುಮ್ಮುಡ್ದಿಂಚ ನಾವು ಮಾತ ಆರಾಧನೆ ಮಲ್ತೊಂದೇ ಇತ್ತ ಮಲ್ಪನೇನು ಒಂದಾದ ಜೀರ್ಣೋದ್ಧಾರ ಮಲ್ತಿನತ್ತ ನಲ್ಲ ಬರ್ಲುಡು ದೇವರನ್ನ ಅನುಗ್ರಹ ನಂಗೆ ಪ್ರಾತ್ಯಾವಡು ಶಬ್ದ ಹೇಳಿದವರ ಜೀರ್ಣೋದ್ಧಾರದಾರ ಮಲ್ಪೋಡ ಬಣ್ಣ ಚಿತ್ನ ಉದ್ದೇ ಹಿಡಿದವರ ತಾಂಬೂಲಾರುಡ ಪ್ರಶ್ನೆ ಮಾದಿನಗ ಸ್ವರ್ಣಾರುಡ ಪ್ರಶ್ನೆ ಮಾದದೇನಗ ಇತೋರ್ತು ಮುಟ ಇತ್ತಿನ ನಮ್ಮ ನಂಗೆ ಬೋಡಿ ಪಲಕ ಆರಾಧನೆ ಮಲ್ತೊಂದುಲ್ಲ ದೈವಗ ಬೋಡಿ ಪಲಕ ಅಲ್ಪ ಆರಾಧನೆ ಅವೊಂದಿಜ್ಜಿ ನಮ್ಮ ಜೀರ್ಣೋದ್ಧಾರ ಮಲ್ಪನೊಂದು ಅಂಡ ದೈವಗೆ ಎಂಚ ಬೋಡ ಅವಿ ರೀತಿಯಾದ ನಮ್ಮ ಆರಾಧನೆ ಮಲ್ತೊಂದು ಬತ್ತನಂದ ಅಂಡ ದೈವದ ಅನುಗ್ರಹ ಮಾತ ಭಕ್ತಿಯರ ನಗರಿಗೆ ತಿಕ್ಕೊಂಡು ಬಣ್ಣಂಕ ಮಾತ ತಂತ್ರದಾರ ಆ ಪ್ರಶ್ನದ ಮುಖಾಂತರವಾದ ತೋಜಾದು ಕೊರಿಯರು ಎಂಚ ತೋಜಾದು ಕೊರಿಯರು ಕೇಳಂದ ಅಂಡ ದೈವ ಆರ್ನ ಬಾಯಿಡು ಪನ್ಪಾವನೊಂದರ್ಥ ಅಗರಗೆಂಚ ಬೋಡ ಅಂಚ ಮಲ್ಪರೆಗೆ ನಂಗೊಂಜಿ ಅವು ಮಾಧ್ಯಮ ಅಂದ ಲೆಕ್ಕ ಹಿಡಿದವರ ಈ ರೀತಿ ಮಲ್ತನಂದ ಅಂಡ ಇಡೀ ಗ್ರಾಮಕ್ಕೂ ಶ್ರೇಯಸ್ಸಾದು ಬರ್ಪುಂಡು ಈ ಜಾಗಡ ಏರ ಭಕ್ತಿಯರು ಬದ್ರ ಕೈ ಮುಗ್ಗಿಯೊಂದು ಬೋಯ್ಪಾರ ಐಕ ಅನುಗ್ರಹ ಪಂಡು ಬಣ್ಣಂಕ ಮಾತ ತೆರೆದು ಮಾತ ಬೈದಂಡು ಅವಾಗ ಆತ ಬಲ್ಲ ಕೆಲಸನ ನಮ್ಮ ಮಲ್ಪೊಲಿಯ ನಂಗೆ ಮಾಡಿದ ಆಭಾವಣ ಚಿತ್ನ ವಿಚಾರ ದುಂಬುವರ್ನಗಲ ದೇವೇರ ನಮ್ಮ ಕೈಟ್ ಮಲ್ಪಾದ ಕೊರ್ಪೇರ ಚಿತ್ನ ವಿಚಾರಲ್ಲ ಮಾತ ನಂಗೆ ತೆರೆದು ಬತ್ತಂಡು ಮಾತ ಭಕ್ತೇರ್ ನಗಲು ಒಟ್ಟು ಸೇರೊಂದು ಈತ ಮಾತ ಕೆಲಸನ ಮಾತ ಮಲ್ಪರೆಗೋಸ್ಕರವಾದ ಸಂಕಲ್ಪ ಮಲ್ತದು ನಮ್ಮ ಜೆತ್ತ ನಮ್ಮ ಕೈಟ್ ಇದು ಬರ್ತದ ಕೆಲಸನ ದೇವರ ನಗಲು ಹೊರ್ಲುಡೆ ಮಲಪಾಯಿರು ನೂತನ ಮಾಹಿತಿ ಗುಡಿನ ಮಾತ ಕಡದು ಐಡು ಬೋಡಾಪನ ಚಿತ್ನ ಪ್ರತಿಷ್ಠಾಪನೆ ಮಲ್ಪೋಡು ಅಂಡ ದಾದ ಮಾತ ಸತ್ಕರ್ಮಾದಿಗಳು ಮಾತ ಬೋಡ ಅವೇನು ಮಾತ ಕೋಡೇಡು ಪತ್ತಿನ ಇನ್ನು ಮುಟಕ ಮಾತ ಸತ್ಕರ್ಮಾದಿಗಳೇನು ದೇವರಿಗೆ ಭಕ್ತಿಡು ಶ್ರದ್ಧೆಡು ದೇವರಿಗೆ ಅರ್ಪಣೆನ ಮಲ್ತ ಇಕಡೆ ತಂತ್ರದಾರ ಪಂಡೇರು ಅಪ್ಪೆಗೆ ಆ ಬಾಲೆನು ಅಪ್ಪೆ ಬಾಲೆಗೆ ಮಗೆ ಸರಿಜ್ಜೆ ಪಂಡೆಗೆ ಅಧಿಕಾರ ಉಂಟು ಅಣ್ಣ ಮಗಕ್ಕೆ ಅಪ್ಪೆ ಸರಿಜ್ಜೆ ಪಣ್ಣ ಚಿತ್ನ ಅಧಿಕಾರ ಇಜ್ಜಿ ಇಂದು ಅವಾಗ ನಮ್ಮ ಮಲ್ತನ ಚಿತ್ನ ಕೆಲಸ ದೇವರನ ಚಿತ್ತಗೂ ಬತ್ತಂಡ ಮಾತ್ರ ಈತ ಮಾತ ಕೆಲಸ ಮಲಪರೆಗೆ ಸಾಧ್ಯ ಪಂಡು ಒಂದಿನ ಮಾತ ದುಡ್ಡು ವಸೊಂದು ಎಂಡ 1 ಕೋಟಿ ದುಡ್ಡು ಉಂಡು ಯಾರೊಂದು ದೇವಸ್ಥಾನ ಕಟ್ಟೆ ಪಂಡು ಬಿದಾಡಿಯ ಅಂತ ಅಂಡ ಓ ಖಂಡಿತವಾದ ಸಾಧ್ಯ ಹೆಜ್ಜೆಗೆ ದೈಗಕ್ಕೆ ಎಂಡ ಒಂಜಿ ಜಾಗಡು ಹೊಸತ್ತಾದ ಜಾಗಡೊಂಜಿ ದೇವರೇನು ಗುಡಿ ಕಡದು ಪ್ರತಿಷ್ಠೆ ಮಲಪರೇಕಲ ಹಿರಿಯರ್ ನಗಲು ನಮ್ಮದು ಬತ್ತನ ಯತ್ನ ದೈವದೇವರೇನು ಜೀರ್ಣೋದ್ಧಾರ ಮಲ್ತೊಂದು ಪೊರ್ಲುಡೆ ಪ್ರತಿಷ್ಠಾಪನೆ ಮಲ್ತೊಂದು ಬರಪನೇಕಲ ಮಸ್ತು ವ್ಯತ್ಯಾಸ ಉಂಡಿಗೆ ದೈಗ ಕೆಂಡ ಇಡು ಪೂರ್ವಾಪರ ರಡ್ಡಿ ವಿಚಾರವುಳ್ಳ ನಮ್ಮ ತೆರೆಯೋ ನೋಡು ಒಂದು ಒಂಜಿತ್ತನ ಗುಡಿನ ಗೆತ್ತನಂದ ಅಂಡ ಕೂಡ ಪ್ರತಿಷ್ಠೆ ಮಲಪನಾಗ ದೇವರನ್ನ ಅನುಗ್ರಹ ನಂಕ ತಿಕ್ವ ಅದರ ಆಗ್ರಹ ತಿಕ್ವ ಪಣ್ಣಗ ಗೆತ್ತನಂದಾಣದ ದೋಷ ಬರುವ ಒಂದಿನ ಮಾತ ತೆರೆಯೊಂದು ನಮ್ಮ ಜೀರ್ಣೋದ್ಧಾರ ಮಲ್ಪೋಡು ಒಂದು ಅವಾಗ ಜೀರ್ಣೋದ್ಧಾರ ಮಲ್ತಂಡ ಎಡ್ಡೆ ಆಪುಂಡು ನಂಕ ಮಾತ ತೋಜಿದು ಬೈದಂಡು ಅವಿ ರೀತಿಯಾದ ಪೊರ್ಲುಡೆ ಒರಿಯಗೋಸ್ಕರವಾದ ಮಲ್ತನ ಯತ್ನ ಅತ್ತು ಇಡೀ ಗ್ರಾಮಗೂ ಈ ಜಾಗನ ಏರು ಮಾತ ನಮ್ಮೊಂದು ಬೈದನ ಯತ್ನ ಭಕ್ತನಾಗಲಿಲ್ಲರ ಮಾತರಿಕರ ಎಡ್ಡೆ ಆವಡು ಮಾತಿರನ ಕಷ್ಟಗಳು ಪರಿಹಾರ ಆದ ಬರಡು ಈ ಜಾಗಡ ದುಂಬುಡೆಂಚ ನಮ್ಮ ಪ್ರಾರ್ಥನೆ ಮಲ್ತನಿಗೆ ಸರಿಯಾದ ಅನುಗ್ರಹ ಮಲ್ಪರ್ತ ಚೈತನ್ಯ ಈ ಜಾಗ ಇಡಿತ್ತಂಡ ಅತಿಶಯವಾದ ಚೈತನ್ಯ ಈ ಜಾಗಡು ಇಪ್ಪಡು ವನಿಚಿತ್ತ ಉದ್ದೇ ಹಿಡದವರ ಪುರ್ಲುಡೆ ಧರ್ಮದೈವನ್ನ ಮಾತ ಪ್ರತಿಷ್ಠಾಪನೆ ಮಲ್ತದ
ಪ್ರತಿಷ್ಠೆ ಮಲ್ತನಂದ ಅಂಡ ಎಡ್ಬಕ್ಕ ನಮ್ಮ ಜವಾಬ್ದಾರಿ ಜಾಸ್ತಿ ಎಂದು ಲೆಕ್ಕ ಒಂಜಿ ದೀಪ ನಮ್ಮ ಪೊತ್ತಾದಿಯ ಅಂದ ಅಂಡ ಅವು ದಿನಾಲ ದೀಪ ಇನಿ ಪೊತ್ತಾಯನ ದೀಪ ಒಂಜಿ ವಾರ ಮಟ್ಟ ಪತ್ತೋನಿ ಪೋಡು ಬಣ್ಣಂದ ಅಂಡ ಅವು ಸಾಧ್ಯ ಇಜ್ಜಿ ಅಂಡ ಅవి ನಮ್ಮರ್ದು ಮಲ್ಪರಿಗೆ ಸಾಧ್ಯತೆ ಉಂಟು ಒಂದು ದಾದಾಕೆ ಎಂಡ ದೀಪೋಡು ಎಂಡೆ ಖಾಲಿ ಆನಂದ ಅಂಡ ಎಂಡೆ ಪಾವಡು ಬತ್ತಿರಿ ಕರಿಗಟ್ಟಣಂದ ಅಂಡ ಅಭಿನತ ಐತ ದೀಪದ ರಕ್ಷಣೆ ನಮ್ಮ ಮಲ್ತೊಂದು ಬತ್ತ ಅಂದ ಅಂಡ ಕತ್ತಲೆತ್ತ ಜಾಗಡು ದೀಪನ ಪತ್ತಾದಿಯ ಅಂದ ಅಂಡ ಕತ್ತಲೆನು ಪೋಲಾಂದು ಪರಡುಂದಿಜ್ಜಿಗೆ ಬೊಲ್ಪನು ಬಲಾಂದು ಪರಡುಂದಿಜ್ಜಿಗೆ ತನ್ನಾತೆಗೆ ಕತ್ತಲೆತ್ತರ ಜಾಗಡು ಬೊಲ್ಪು ಬರ್ಪುಂಡು ಒಂದು ಅಂಚನೆ ಧರ್ಮದೈವಳಿನ ಪ್ರತಿಷ್ಠಾಪನೆ ಮಲ್ತಿ ಒಕ್ಕ ಎಗಲಿಗೆ ಅನುಗ್ರಹ ಮಲ್ಪಲೇಂದು ಕೂಡ ನಮ್ಮ ಕೇರೋಡೊಂದಿಜ್ಜಿಗೆ ಭಕ್ತಿಡು ಆರಾಧನೆ ಮಲ್ತ ಅಂದ ಅಂಡ ಪೂಜೆನೆ ಮಲ್ತ ಅಂದ ಅಂಡ ಖಂಡಿತ ಬಾದಲಂಕ ದೇವಿರು ಕಾಪುವೇರು ಪಂಡು ಶಾಸ್ತ್ರ ವಚನ ಹಿಡಿದವರ ಮಾತೊಟ್ಟು ಸೇರೊಂದು ಆ ಬಿಳಿ ಚಾಮುಂಡೇಶ್ವರಿ ದೇವರನ್ನ ಚೈತನ್ಯ ಬುದ್ಧಿಗೆ ಓಡಾಪಣ ಯತ್ನ ಮಾತು ಸತ್ಕಾರ ಮಾತಾಡೇನು ಹೊರ್ಲುಡೆ ಭಕ್ತಿಡು ಆ ಭಗವತಿಗೆ ನಮ್ಮ ಅರ್ಪಣೆ ಮಲ್ತದ ನಮ್ಮ ಎಂಚ ಮಲ್ತದ ಪಂಡು ದೇವರೇ ಪೂರ ಗೊತ್ತಿತ್ತಿನ ಅಂದ ಅವಾಗ ನಮ್ಮ ಕೈಟ್ ನಮ್ಮ ಒಲ ಹಿಡಿತ್ತೊಂದು ದೇವರ ನಗಲು ಅಗಲೇ ಓಡಿಪ್ಪದ ಕೆಲಸನು ಮಾತೊಟ್ಟು ಸೇರೊಂದು ಮಲಪನ ಇತ್ತ ಯೋಗನು ದೇವರ ನಂಗೆ ಒದಗಾದ ಕೊರಿಯರು ಇಂಚಿತ್ತ ಒಂಜಿ ಈತ ಮಲ್ಲ ಶಿಲಾಮಯ ಗುಡಿ ಕಟ್ಟದ ದೇವರೇನು ಪ್ರತಿಷ್ಠೆ ಮಲ್ಪತ್ತ ಯೋಗ ಬಣ್ಣಗ ಒಂದು ಮಾತೆರೆಗಲ ಒದಗದು ಬರಪನ ಯತ್ನ ಅತ್ತ ಎಂದು ಹೊರ್ಲುಡೆ ಈತ ಮಾತ ಕೆಲಸ ಈ ಮಣ್ಣಡು ಈ ರೀತಿಯಾದ ಧರ್ಮದೈವ ಪ್ರತಿಷ್ಠೆ ಆವಡು ಪಂಡು ಆರ್ನ ಒಂಜಿ ಸಂಕಲ್ಪ ಎತ್ತಂಡು ಅవి ನಮ್ಮ ಕೈಟ್ ಹೊರ್ಲೋಡು ಮಲ್ಪಾದ ಕೊರಿಯರು ಅವಾಗ ಮಲ್ತ ಇತ್ತು ಸತ್ಕರ್ಮ ದೇವರನ್ನ ಚುತ್ತಗು ಬರಡು ಪತ್ತೆರು ಸೇರೊಂದು ಮತ್ತು ಸತ್ಕರ್ಮ ಹಿಡಿದು ಅದ ಅಂಜಿ ಭಕ್ತಿ ಲೋಪನ ಶ್ರದ್ಧಾಲೋಪನ ತಯಾರು ಲೋಪನ ಅದಾಲ ಇಪ್ಪರೆ ಯಾವು ಅವ್ರ ಮಾತ ಅಪ್ಪೆ ಆದಿತ್ತೊಂದು ಆ ಮಾತ ತಪ್ಪುಳಿನ ಮಾತ ಕ್ಷಮೆ ಕೊರ್ದು ಮಾತ ಭಕ್ತರ ನಗಲಿಗೆ ಅಪ್ಪೆ ಎಂಚ ಒಂಜಿ ಬಾಲೆಗೆ ಎಂಚನ ಕಷ್ಟ ಬತ್ತಂಡಲ ಬಾಲೆ ಸುರೂಕು ಬೋದು ಕೇನು ಎರಡ ಕೇಂಡ ಅಪ್ಪೆಡನೆ ಪಂಡ ಪನಗ ಅಪ್ಪೈಕ್ ಏಪಲ್ಲ ಆಪುಜ್ಜಿಯಿಂದ ಪಣ ಏರುವ ಚಿತ್ತ ನಂಬಿಕೆ ದಿ ಒಂದು ಓದು ಅಪ್ಪೆಡ ಪನಪನ ಒಂದು ಅಂಚನೆ ನಮಲ ಆ ಜಗದಂಬಿಕೆಡ ಭಕ್ತಿಡು ಪ್ರಾರ್ಥನೆ ಮಲ್ತೊನಗ ಮತ್ತ ಸತ್ಕರ್ಮ ಅರ್ನ ಚಿತ್ತೊಗ ಬರಡು ಈ ಜಾಗಡು ಧರ್ಮದೈವ ಪದ್ನಾಜಿಕಾಲೆ ಪರಿಪೂರ್ಣವಾದ ಸಿದ್ಧಿಯಾದ ಶಾಂತವಾದಿತ್ತೊಂದು ಸ್ಥಿರವಾದಿತ್ತೊಂದು ಮಾತ ಕಷ್ಟನ ಪರಿಹಾರ ಮಲ್ತದು ಮಾತಿನ ಇಷ್ಟಾತ ಸಿದ್ಧಿಯಾದ ಫಲಕ ಮಾತ್ರೆಗಳ ಇತರ ಆರೋಗ್ಯಪೂರ್ಣ ದೀರ್ಘ ಆಯುಷ್ಯ ದೈಗ ಕೆಂಡ ಓ ಸಂಪತ್ತಲ್ಲ ಸಂಪಾದನೆ ಮಲ್ಪರೆಗೆ ಆಪುಂಡು ಅಂಡ ಆರೋಗ್ಯ ಪಕ್ಕ ಆಯುಷ್ಯನು ಸಂಪಾದನೆ ಮಲ್ಪರೆಗೆ ಆವಂದೀಪನ ಇತ್ತೊಂಜಿ ಸಂಪತ್ತು ನಂಚಿತ್ನ ಮಾತ್ರೆಗಳ ಇದ್ರ ಆರೋಗ್ಯಪೂರ್ಣ ದೀರ್ಘ ಆಯುಷ್ಯನ ಮಾತು ಕೊರ್ದು ನಮ್ಮ ಜೀವನಕ್ಕೋಸ್ಕರವಾದ ಮಲ್ಪ ಯತ್ನ ಉದ್ಯೋಗದ ಮಾತ್ರೆಗಳ ಇದ್ರ ಸಂಪಾದನೆ ಭಾಗ್ಯನು ದಾಂಪತ್ಯ ಸುಖನು ಪರಸ್ಪರ ಅನ್ಯೋನ್ಯತನು ಹೊರಲೂಡ ಜೀವನ ಮಲ್ಪತ್ತ ಯೋಗ ಭಾಗ್ಯನ್ ನನ್ನ ವಿಷಯವಾದ ಈ ಜೀರ್ಣೋದ್ಧಾರಕ್ಕೋಸ್ಕರವಾದ ಮಸ್ತು ಜನ ಮಾತ ಸಂಪತ್ತನ್ನು ವಿನಿಯೋಗ ಮಲ್ತೇರು ಅಗಲ ಮಾತ ಕೆಲಸ ಮಾತ ಬುಡ್ದು ಈ ಜಾಗಡ ಮಾತ ಅಗಲಿಡದಾಪನಾತ್ ಸಹಕಾರನ ಚಾಕರಿನ ಪೂರೆಲ್ಲ ಮಲ್ತೇರು ಹಿಡಿದವರ ಅಗಲಗಲ ಕಷ್ಟ ಮಾತ ಪರಿಹಾರ ಮಾತ್ರೆಗಳ ಧರ್ಮದೇವದ ಅನುಗ್ರಹ ಪರಿಪೂರ್ಣವಾದಿತ್ತೊಂದು ಅನಭಾರತವಾದ ಈ ಜಾಗಡು ಧರ್ಮದೇವರ ಸೇವೆನು ಚಾಕರೇನು ಪೊರ್ಲೊಳೆ ಮಲ್ತೊಂದು ವರಪಯತ್ತ ಯೋಗ ಭಾಗ್ಯನ ಮಾತೆರೆಗಳ ದೇವಿ ಪರಿಪೂರ್ಣವಾದ ಅನುಗ್ರಹ ಮಲ್ತದ ಮಾತೆರೆಲ್ಲ ಎಡ್ಡೆ ಮಲ್ತು ಕಾಪಾಡು ಮಲ್ತನ ಸತ್ಕರ್ಮದ ಸಂಪೂರ್ಣ ಸತ್ಫಲರಂಗ ಮಾತೆರೆಗಳ ಪ್ರಾರ್ಥ್ಯಾದ ವರಫಲಕ ಮಾತೆರೆಲ್ಲ ಎಡ್ಡೆ ಮಲ್ತು ಕಾಪಾಡು ಬಡದರೆ ಬೆರಡ ಪ್ರಸನ್ನ ಕಾರಡು ಭಕ್ತಿಡು ಶ್ರದ್ಧೆಡು ಪ್ರಾರ್ಥನೆ ಮಲ್ತೊನಗ ವ್ಯಾಘ್ರಜಾಮುಂಡೇಶ್ವರಿ ನಮಃ ಬಿಲಜಾಮುಂಡೇಶ್ವರಿ ನಮಃ ಪ್ರಾರ್ಥನಾ ನುರವ್ಯಾಮಿ ಗೋವಿಂದಾನೆ ಗೋವಿಂದ ಮಹಾಪೂಜೆ ಸಂಪನ್ನ ಅಂಡ್ ನನ್ನ ಪಲ್ಲ ಪೂಜೆಗೆ ನಮ್ಮ ಮಾತ ಸಂಬಂಧಪಟ್ಟನಾಗ್ಲು ಎದುರು ಹೋದು ಅಲ್ಪ ಉಂತೊಂದು ತಂತ್ರದಾರ ಬರ್ಪೇರು ವಾದ್ಯ ಮಾತ ಇಪ್ಪಾಡು ಪಲ್ಲ ಪೂಜೆ ಆಪುಂಡಿತೆ ಮುಲ್ಪ ಅಣ್ಣ ಅಡೆ ಯಂ ಬ್ರಹ್ಮ ವೇದಾಂತ ವಿದೋ ವದಂತೆ ಪರಂ ಪ್ರಧಾನಂ ಪುರುಷಂ ತಥಾನ್ಯ ವಾದ್ಯ ವಿಶ್ವೋದ್ಗತೋ ಕಾರಣಮೇಶ್ವರಂ ವಾ ತಸ್ಮೈ ನಮೋ ವಿಘ್ನ ವಿನಾಯಕಾಯ ಚಂಡದ ಎದುರುಡು ಚಂದ್ರದ ಪಿರಾಯಿಡು ವಾದ್ಯ ಬರಡು ಬಲೆ ಚಂಡಾವಾಡು
ಸಮರ್ಪಯಾಮಿ. ಗೋವಿಂದ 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 ವಾದ್ಯ ವಾದ್ಯ ಗೋವಿಂದ ಬ್ರಹ್ಮಪೂಜಾಭಿಷೇಕದ ಮಹಾಪೂಜೆ ಮಲ್ಲಪೂಜೆ ಮಾತ ಸಂಪನ್ನಾಟ್ ವ್ಯಾಘ್ರ ಚಾಮುಂಡಿ ಅರ್ಥಾತ್ ಗಿರಿಚಾಮುಂಡಿ ದೈವಕ್ಕೆ ನಮ್ಮ ಮಾತಿನ ಸಮರ್ಪಣೆ ಬಂದ ದೇವಿನ ತೀರ್ಥ ಪ್ರಸಾದ ವಿತರಣೆ ಆಗುತ್ತುಂಟು ದೈವದ ಸಮ್ಮುಖಡು ಮತ್ತು ತೀರ್ಥ ಪ್ರಸಾದನ ಗಂಧ ಪ್ರಸಾದ
ಪ್ರಾರ್ಥನೆ ಮಲ್ತೊಂದು ಕೊರ್ಪನತ ಅನುಗ್ರಹ ಪ್ರಸಾದ ದೇವತಾನುಗ್ರಹ ಪ್ರಸಾದ ಮನಸ್ಸಂಕಲ್ಪ ಸಿದ್ಧಿರಸ್ತು ವಂಶಾಭಿವೃದ್ಧಿರಸ್ತು. ಪತ್ತೊಂದು ಒಂಜಿ ಸುತ್ತು ಬಲೆ ಪತ್ತೊಂದು ದೇವತೆ ಅಡ್ಡ ಬರಲಿ. ತ್ರಿಗುಣಾತೀತ ರಾಮನೆ ಗುಣಧಾಮನೆ ತ್ರಿಗುಣಾತೀತ ರಾಮನೆ ಗುಣಧಾಮನೆ ತಪ್ಪು ನೋಡದೆ ಬಂದೆಯ ಎನ್ನಯ ತಂದೆ ತಪ್ಪು ನೋಡದೆ ಬಂದೆಯ. ತೀರ್ಥ ಪ್ರಸಾದಗೆ ತನ್ನ ಮಾತ ಭಕ್ತರ್ಲ ಮಹಾಪ್ರಸಾದ ಅನ್ನ ಸಂತರ್ಪಣೆ ಕಾರ್ಯಕ್ರಮ ಪಿಲ್ಚವಂಡಿ ದೇವಿನ ಪ್ರಸಾದ ಸ್ವೀಕಾರ ಮಲ್ತಂದ್ರ ಮಾತರ್ಲ ಬರೋಡು ಒಂದು ಅನ್ನ ಛತ್ರಗೆ ಭೋಜನ ಶಾಲೆಗೆ ಮಾತರ್ಲ ಬರೋಡು ಒಂದು ಸಮಿತಿದ ಪರವಾದಕ್ಕೆ ಏನೊಂದಿಲ್ಲ. ಪಿಲ್ಚವಂಡಿ ಬ್ರಹ್ಮಕುಂಭಾಭಿಷೇಕದ ಅಂಗವಾದ ಅನ್ನ ಸಂತರ್ಪಣೆ ನಡ್ತೊಂದುಂಡು ತೀರ್ಥ ಪ್ರಸಾದಕ್ಕೆ ತನ್ನಗ್ಲು ಸಾವಧಾನವಾದ ಸಮಾಧಾನ ಚಿತ್ತಡು ತೀರ್ಥ ಪ್ರಸಾದನ ಸ್ವೀಕಾರ ಮಲ್ತೊಂದು ಅನ್ನ ಸಂತರ್ಪಣೆಡು ಭಾಗವಹಿಸೋಡು ಒಂದು ಕೇಳೊಂದಿಲ್ಲ. ಭಯ ಶಮನ ತಪ್ಪು ನೋಡದೆ ಬಂದೆಯ ಎನ್ನಯ ತಂದೆ ತಪ್ಪು ನೋಡದೆ ಬಂದೆಯ ಎನ್ನಯ ತಂದೆ ಅಪ್ಪ ತಿರುವೆಂಕಟೇಶ ನಿರ್ದೋಷನೇ ಅಪ್ಪ ತಿರುವೆಂಕಟೇಶ ನಿರ್ದೋಷನೇ ತಪ್ಪು ನೋಡದೆ ಬಂದೆಯ ಎನ್ನಯ ತಂದೆ ನೆನೆವಿನನು ದಿನ ನೀಲ ನೀಗದ ವರ್ಣನ ಗುಣರನ್ನನ ನೆನೆವಿನನು ದಿನ ನೀಲ ನೀರದ ವರ್ಣನ ಗುಣರನ್ನನ ಮುನಿ ಜನಪ್ರಿಯ ಮುದ್ದು ಉಡುಪಿನ ರಂಗನ ದಯಾಪಾಂಗನ ಮುನಿ ಜನಪ್ರಿಯ ಮುದ್ದು ಉಡುಪಿನ ರಂಗನ ದಯಪಾಂಗನ ನೆನೆವಿನನು ದಿನ ನೀಲ ನೀರದ ವರ್ಣನ ಗುಣರನ್ನನ ದೇವಕಿ ಜಠರೋದಯ ಚಲಚಂದ್ರನ ಗುಣ ಸಾಂದ್ರನ ಗೋಬ್ರಜಕ್ಕೆ ಘನ ಯಮುನೆ ದಾಟಿ ಬಂದನ ಅಲ್ಲಿ ನಿಂದನ ಮಾವ ಕಳುಹಿದ ಮಾಯಾ ಶಟವಿಯ ಕೊಂದನ ಚಿದಾನಂದನ ದೇವರಿಪು ದೈತ್ಯೇಂದ್ರ ಶಕಟನ ಒದ್ದನ ಶ್ರುತಿ ಸಿದ್ಧನ ನೆನೆವಿನನು ದಿನ ನೀಲ ನೀರದ ವರ್ಣನ ಗುಣರನ್ನನ ಗೋಕುಲದ ಗೋಪಿಯದ ವಂಚಕ ಚೋರನ ಬಹುವೀರನ ಅನೇಕ ನಾರಿಯರ್ ವಸನವನು ಕದ್ದೊಯ್ದನ ತುರುಗಾಯ್ದನ
ನಾಕಿಯರಿಗರಿಧೇನು ಕವತ್ಸ ವಿಘಾತನ ವಿಖ್ಯಾತನ ಕಾಕುಮತಿ ಕಾಳಿಂಗನ ಹಣ ತುಳಿದನ ಅವಗೊಲಿದನ ನೆನೆವಿನನು ದಿನ ನೀಲ ನೀಲದ ವರ್ಣನ ಗುಣರನ್ನನ ಶೈಲವನ್ನು ಅಹಿಶಾಯಿ ಬೆರಳಲ್ಲಿ ಆಂತನ ಬಲವಂತನ ಸೋಳಸಾಸಿರ ಬಾಲೆಯರ ಕರಪಿಡಿದನ ಸುಧೆಗುಡಿದನ ಬಾಲೆ ಭಾಮೆಯರೊಡನೆ ಜಲ ಕ್ರೀಡೆಗಿಳಿದನ ಅಲ್ಲಿ ನಲಿದನ ಲೀಲೆಯಲಿ ಲಲನೆಯರಿಗಿಷ್ಟವ ಕೊಟ್ಟನ ಸಂತುಷ್ಟನ ನೆನೆವಿನನು ದಿನ ನೀಲ ನೀಲದ ವರ್ಣನ ಗುಣರನ್ನನ ಕ್ರೂರಬಕ ಕೇಶಿಗಳನ್ನೆಲ್ಲ ಸೀಳ್ದನ ಸುರರಾಳ್ದನ ಅಕ್ರೂರ ಕರೆಯಲು ಹರುಷದಿಂದಲೇ ಬಂದನ ಸುರವಂದ್ಯನ ನಾರಿ ಕುಬುಜೆಗೆ ಭೂರಿ ಸಂತಸವಿತ್ತನ ಅತಿಶಕ್ತನ ವಾರಣವನು ಕೆಡಹಿದ ಪ್ರತಿಮಲ್ಲನ ಅತಿ ಚೆಲ್ವನ ನೆನೆವಿನನು ದಿನ ನೀಲ ನೀಲದ ವರ್ಣನ ಗುಣರನ್ನನ ಸುಲಭದಿಂದಲೇ ಶಿವನ ಧನುವನು ಮುರಿದನ ನೆರೆ ಮೆರೆದನ ಮಲೆತ ಮಲ್ಲರ ಕೆಡಹಿ ರಂಗದಿ ನಿಂತನ ಜಯವಂತನ ಖಳಕುಲಾಗ್ರಣಿ ಕಂಸನೆಂಬನ ಹೊಡೆದನ ಹುಡಿಗೆಡೆದನ ಬಲದಿ ತಾಯಿ ತಂದೆ ಬಂಧನ ಕಡಿದನ ಯಶ ಪಡೆದನ ನೆನೆವಿನನು ದಿನ ನೀಲ ನೀಲದ ವರ್ಣನ ಗುಣರನ್ನನ ಭುವನ ಭಟ್ಟ